ಸೊಲ್ಮೆಲು ಬಾನ ಪುಂಚೋಡು ಮೆನ್ಕೊಂದುಪ್ಪುನ ಮೋನಚಂದ್ರಗ್ ನೆಸರ ಪುದೆಲಿಡು ಬಿರ್ಕದಿತ್ತಿನ ಮೆನ್ಕು ಬೊಳ್ಳಿಲು ಕಟ್ಟುವ ತಿರಿ ತಂಬಿಲ ಕಾಡುದ ಮೈರೆ ನಲಿಪುನ ಪೊರ್ತು ಬೇಷದ ತೆಡಿಲು ತೆಲಿಪುದ ಪೊರ್ತು ಜಿಡದೆರ್ತ್ ಕೊಡಪುನ ಮೆಂಚಿಗ್ ಬಾನದ ಸಿಕೆ ನೀರು ಭೂಮಿಗ್ ಅರಿದು ಆಪುಂಡು ಭೂಮಿಡು ಬಿರಿ ತಂಬಿಲ ಆ ಬಾನ ಭೂಮಿದ ಸಂಬಂಧ ಅಂದ್ ಪನ್ಪಿನ ಅವು ಆಣು ಪೊಣ್ಣನ ಸಂಬಂಧದ ಲೆಕ್ಕ. ಬಾನದ ದಾರೆ ನೀರು ಭೂಮಿಗೆ ಅರಿನಾಗ ಮಾತ್ರ ಭೂಮಿಡು ಅವು ಕೊಡಿ ಕೊಡಿಪು ತೆಗಿಲೆ ದೈಬೂರು ತೆಗುನುಂಡು. ಅಂಚಿತ್ತಿನ ಒಂಜಿ ತೆಗಿಲೆ ಭೂಮಿಡು ತೆಗುಲೊಡು ಅಂಡ ಆಣು ಬೊಕ್ಕ ಪೊಣ್ಣು ಒಂಜಾವೊಡು. ಆ ಒಂಜಾವೊಡು ಅಂಡ ನಮ್ಮ ಬದುಕುಡು ನಮ್ಮ ಹಿರಿಯರು ಒಂಜಿ ಕಟ್ಟೆನು ಮಲ್ತೊಂದು ಬೈದೇರು. ಆಣು ಪೊಣ್ಣನು ಒಂಜಿ ಮಲ್ಪುನಂಚಿನ ಒಂಜಿ ಸಂಪ್ರದಾಯ. ಆ ಸಂಪ್ರದಾಯ ಅವಿನ ಮದುಮೆ ಅಂದು ಪನ್ಪೇರು. ಆ ಮದುಮೆಡು ಬರ್ಪಿನವು ಒಂಜಿ ದಾರೆ ದಾರೆ ಮೈಪುನು ಒಂದು ಪನ್ಪೇರು. ಇನ್ನಿತ್ತ ಪಟ್ಟಾಂಗದ ಕಟ್ಟೆಡೆ ಡಾಕ್ಟರ್ ವೈ ಎನ್ ಶೆಟ್ಟರ್ನೊಟ್ಟುಗು ನಮ್ಮ ಈ ವರ್ಷ ಆತಿ ಆಯ್ನಾತ್ ಮದುಮೆ ಬಹುಶಃ ವಾ ವರ್ಷಲ ಆತಜಿ ಕೊರೋನೊಡ್ದು ಬೊಕ್ಕ ಈ ವರ್ಷದಾತು ಮದುಮೆ ಯಪಲ ಆತಜಿಂದು ಪನೊಲಿ ಆತು ಮದುಮೆ ಅವೊಂದುಂಡು. ಪ್ರತಿ ಐತಾರ ಒರಿಯೊರಿಯಾಗ ಒಂಜಿ ಮೂಜಿ ಮೂಜಿ ಮದುಮೆಗೆ ಪೋರೆ ಉಪ್ಪುನಂಚಿನ ಈ ಸಂದರ್ಭಡು ಮರಣಿದ ದಿನ ಕೊಡೆತ್ತು ಮರಣಿದ ದಿನ ಭೂಮಿಗೆ ಬಿರಿತಂಬಿಲಾಂಡು ತೆಡಿಲು ಮೆಂಚಿದ ಬರ್ಸ ಬುರಿದು ಅರ್ಧ ಕೋಲು ಭೂಮಿ ಚಂಡ್ಯಾಂಡ್. ಯಾನು ನೇನು ದಾಯ ಮುಲ್ಪ ನೆನಪು ಮಲ್ತೊಂದುಲ್ಲೆ ಅಂದು ಪನ್ನಗ ಭೂಮಿ ಸಂಪಾವಡು ಉನ್ನಾಂಡ ಬಾನ ಬೆಪ್ಪಾವಡು. ಅಂಚೆನೆ ಆಣ ಸೂಕೆ ಬೊಕ್ಕ ಪೊಣ್ಣ ಸೂಕೆ ಅಂದು ಪನ್ಪಿನ ಐಕ್ ಒಂಜಿ ನೆಲೆ ತಿಕ್ಕೊಡು ಉನ್ನಾಂಡ ದುಂಬುದ ಸಂತಾನ ಸಾಯಿರ ಬುಲೆವೊಡು ಉನ್ನಾಂಡ ಐಕ್ ಆ ಭೂಮಿದ ಮಿತ್ತು ಆಣು ಪೊಣ್ಣಗ್ ಒಂಜಿ ನೆಲೆ ಕೊರೊಡು. ಅಂಚಿತ್ತಿನ ನೆಲೆನೇ ಆ ಮದುಮೆದ ದಾರೆದ ನೆಲೆ. ಡಾಕ್ಟರ್ ದಾದ ಪನ್ಪೇರು ಅಂದು ಕೇಂಗ. ದಾರೆ ಪನ್ಪಿನ ಪದಕ್ಕೆ ಮಸ್ತ್ ಬೇತೆ ಬೇತೆ ರೀತಿದ ಅರ್ಥ ಉಂಡು. ಈರ್ ಪಂಡ್ಲೆಕ್ಕ ಒಂಜಿ ನ್ಯಾಯ ಉಂಡು. ಅವು ಎಂಚಿನ ಪನ್ನಗ ಕಂಡ ಬೊಕ್ಕ ಬಿತ್ತುದ ನ್ಯಾಯ. ಕಂಡ ಬಿತ್ತು ನೀರು ನಮ್ಮ ತುಳುಟ್ ಪನ್ಪೇರು ಅವು ದಾರೆ ಕಟ್ಟದ ಬೂರ್ನಾವು ಒಂಜೆತ್ತ ಪಿರಾವಡು ಒಂಜಿ ಒಡ್ಕದಾಂತೆ ಬರ್ಪುನವು ಅವು ದಾರೆ. ಸಾಮಾನ್ಯವಾದ ನಮ್ಮ ನೀರು ಬಾ ಮಾಡಿಡ್ದು ಜಪ್ಪುನ ದಾರೆ ನೀರು ಅಂತ ಪನ್ಪೇರು. ಅಂಚನೆ ಐಕೊಂಜಿ ಗುಣ ಉಂಡು. ದಾರೆ ನೀರು ಮೋನದೆಕ್ಕಡ ಮಗ ಮೀಸೆ ಬರಂದು ತುಳುವೆರ್ನ ಕೆಲವು ನಂಬಿಕೆಲು. ಒಂಜಿ ಪಿಜಿನ ಸಾಲು ಕಟ್ಟೊಂದು ಪೋಂದುಂಡು. ಪಿಜಿನ ಪಿಜಿನ ದಾರೆ ಅಂತ ಪನ್ಪೇರು. ಮದುಮೇಡು ಒಂಜಾತು ಜನ ಸಾಲು ಕಟ್ಟೊಂದು ಪೋಂದುಂಡು ದಿಬ್ಬಣದ ದಾರೆ. ಈ ಪೊಣ್ಣನು ಮದುವೆ ಮಲ್ತಿದ್ದು ಕಡ್ತು ಕೊರ್ನಗ ಆ ಮಲ್ಪ್ ಮೈಪುನಂಚಿನ ಆ ದಾರೆ ಸಾಮಾನ್ಯವಾದ ನಮ್ಮ ಅವೇನು ಏಪಲ ಪನ್ಪುನ ದಾರೆ ಪಂಡಿ ಬೆಟ್ಟಿಗೆ ನಂಗೆ ನೆನಪಾಪಿನಿ ಮದುಮೆದ ದಾರೆ. ಈ ದಾರೆಡು ಬೇತೆ ಬೇತೆ ನಮ್ಮುಂದ ದಾರೆಲುಂಡು. ಅವು ತೊಟ್ಟಿಲಿಡ್ದು ಶುರುವಾಪುಂಡು. ತೊಟ್ಟಿಲ ದಾರೆ ಅಂದ್ ಪನ್ಪೇರು, ಕೈ ದಾರೆ ಅಂದ್ ಪನ್ಪೇರು, ಬುಡುದಾರೆ ಅಂದ್ ಪನ್ಪೇರು. ಓಲು ಮಾತ ನೀರು ಮೈತದು ನಮ್ಮ ಕಡ್ತು ಕೊರ್ಪುಣ ಅವು ಮಾತ ದಾರೆ ಆಪುಂಡು. ದಾರೆ ಮೈಪುನ ದಾರೆ ಏರುನ ರಡ್ಡು ನಮುಂದ ಪದ್ಧತಿ ಉಂಡು. ಕಡ್ತು ಕೊರ್ಪುಣ ಅನ್ನ ಮೈತು ಕೊರ್ಪುಣ. ಅವೇ ತುಳುವ ಕಟ್ಟಡಿತ್ತಿನ ಅಪ್ಪೆ ಕಟ್ಟಡು ನಮ್ಮ ಸಾಮಾನ್ಯವಾದ ಆ ಪೊಣ್ಣನು ಕಡ್ತು ಕೊರ್ಪುಜ ಅಲೆನ ದಾರ ಏರಾದ ಕಂಡನೆಲ್ಲ ಕಡಪುಂಡು. ಆಲ್ನ ಅಪ್ಪೆ ಇಲ್ಲದ ಅಧಿಕಾರ ಏಪೋಗಲ ಪೋಪುಚಿ ದೇಪನ್ನಗ ಅಪ್ಪೆ ಕಟ್ಟು. ಈ ಒಮ್ಮೆನ ಅಳಿಯ ಸಂತಾನದ ಕಟ್ಟುಂದು ಪಣ್ಪೇರ ಅವು ಆದಿ ಕಾಲೋಡು ಇತ್ತಿನವು ಅಪ್ಪೆ ಕಟ್ಟು. ಅಲ್ಪ ದಾರಿನ ಏರಾದ ಕೊರ್ಪುಣಂಚಿನ ಕ್ರಮ. ಅಂಚ ದಾರೆ ಏರವನು ಬೊಕ್ಕ ದಾರೆ ಮೈತು ಕೊರ್ಪುನು ದಾರೆ ಮೈಪುನು. ಇತ್ತೆ ಒಂಜಿ ಕಾಲೋಡು ನಮಡ ಊರ ಗುರ್ಕಾರನಕುಲು ಸೇರ್ದು ಅವಳು ದಿಬ್ಬಣ ಪಿದಾಡ್ದು ಪೋದು ಅಂತರ್ದೊಂಪೊಡು ದಾರೆ ಏರಾದ ಕೊರ್ಪಿನಂಚಿನ ಕ್ರಮ ಇತ್ತಂಡ ಅಲ್ಪ ಬಟ್ರೆ ದಾರೆ ಅತ್ತು ಅವೇ ಒಂಜಿ ರೀತಿದ ವೈದಿಕ ಕ್ರಮ ಇತ್ತಜಿ. ಅಂಡ ಇನಿತ್ತ ದಿನ ಅನಗ ಆ ದಾರೆಗ್ ಬೇತೆ ಬೇತೆ ರೀತಿದ ಆ ಒಂಜಿ ಸಂಸ್ಕೃತಿಲು ಆಕ್ರಮಣ ಮಲ್ತೊಂದು ಇನಿತ್ತ ದಾರೆ ಎಂಚಿನ ಆತನಂದು ಕೇಂಡ ಆ ನಿಜವಾಯಿನ ನಮ್ಮ ತುಳುಕಟ್ಟದ ದಾರೆ ಇನಿ ಮದೆ ಒಂದು ಪುನಂಚಿನ ಪೊರ್ತುಡು ನಮ ಉನೇನು ಇನಿ ದಿವೊಂದ. ನವೀನ್ ಶೆಟ್ಟಿ ಎಡ್ಮೆಮಾರು ನಮ್ಮೊಟ್ಟುಗುಲ್ಲೇರು. ಈ ದಾರೆಗೆ ಕುಲ್ನಾಗ ಆ ದಾರೆ ಮೈಪುನಾಗ ನಮ್ಮ ತುಳುವೆರೆ ಕಟ್ಟಡು ವಾ ಕ್ರಮನು ನಮ್ಮ ಬೆರಿ ಪತೊಂದು ಪೋಪ. ದಾರೆ ಮೈಪುನ ಕುಲು ಏರು ಅತ್ತಂದಾಂಡ ದಾರೆ ಏರಾದ ಕೊರ್ಪಿನ ಕುಲು ಏರು, ದಾರೆಗೆ ಕುಲ್ನಾಗ ಆಪಿನಂಚಿನ ವಿಧಿಕ್ರಮ ಕುಲು ಎಂಚಿನ, ಆ ದಾರೆಗೆ ಕುಲ್ನಾಗ ವಾವಾ ತುಳುತ್ತ ಸೊತ್ತುಲೇನು ನಮ್ಮ ಅಲ್ಪ ದಿವೋ ನೋಡು. ಆ ದಾರೆ ಮೈತದ ಕೊರ್ಪಿನ ಅಲ್ಪ ಕರಿಮಣಿ ಕರಿಯಮಣಿ ಕಟ್ಟುನಂಚಿನ ಕಿರ್ಮ ಅದುಪ್ಪು, ಅತ್ರ ದಾರೆ ಸೀರೆನು ಆ ಒಪ್ಪ್ಯವುನಂಚಿನ ಕಿರ್ಮ ಅದುಪ್ಪು. ಒಂದು ಮಾತ ಒಂಜಿ ಆ ಮದುಮೆದ ದೊಂಪದ ಉಲಾಯಿ ಚೌಕಟ್ಟದ ಉಲಾಯಿ ಆ ಬನ್ನಾಗ ಅಲ್ಪ ಎತೋ ಸಂಪ್ರದಾಯಲು ನಮ್ಮ ಇನಿ ಮದೆ ಒಂದು ಪುನಂಚಿನ ಪೊರ್ತುಡು ಅವಿನ ನೆನಪು ಮಲ್ಪೊಡಾಯಿನಂಚಿನ ನಮ್ಮ ಕರ್ತವ್ಯ. ನವೀನ್ ಶೆಟ್ಟಿ ಎಡ್ಮೆಮಾರು ಒಲ್ಪನ ಒಂಜಿ ದಾರೆ ಯಾರಾದ್ರು ಬತ್ತಿ ಲೆಕ್ಕ ತೋಜೊಂದು ಅಂಚ ಇನಿ ಅವೊಂಜಿ ಮಲ್ಲ ಜವಾಬ್ದಾರಿ, ಹಿರಿಯರಿಗೆ ಒಂಜಿ ಮಲ್ಲ ಜವಾಬ್ದಾರಿ. ದಾಯ ಉನೇನ್ ನಮ್ಮತ್ತೆ ಇನಿ ನೆನಪು ಮಲ್ಪೊಡು ಒಂದು ಕೇಂಡ ಮನುಷ್ಯ ಸಂಬಂಧಲು ಅವು ಬಾರಿ ಸೂಕ್ಷ್ಮ ರೀತಿಯ ಹಾಳ ಒಂದು ಬರ್ಪಿನಂಚಿನ ಪೊರ್ತು. ಏಪ ಆಣು ಪೊಣ್ಣನ ಸಂಬಂಧ ಏಪ ಹಾಳಾಪುಡು ಆನಿಗೆ ಇಡೀ ಸಮಾಜದ ಸಂಬಂಧ ಹಾಳಾಪುಡು ಪನ್ಪಿನಕ್ಕೆ ಇನಿತ್ತ ಇನಿತ್ತ ಆಧುನಿಕ ಬದುಕಿನಂಕ ಕಾರಣ ಆದುಂಡು. ಅಂಚಿತ್ತಿನ ಪೊರ್ತುಡು ನಮ ಅವೇನು ಆ ಹಿರಿಯರ್ನ ಕೂಡು ಕಟ್ಟದ ಸಂಬಂಧೋಲೇನು ಒಟ್ಟುಗು ಮಲ್ಪರೆ ಈ ದಾರೆ ನಂಗೆ ಏತ್ ಅಗತ್ಯ ಉಂಡು. ಅವೇ ಅನು ನಮ್ಮ ತುಳುವ ಕಟ್ಟದ ದಾರೆಡು ಇನ್ನಿತ ಬೇತೆ ಬೇತೆ ರೀತಿಡು ಆಣು ಪೊಂಡು ಮದುಮೆನಕಲು ಹುಡುಗಡೆ ಆಪುಂಡು, ಅತ್ಯಾಚಾರ ಆಪುಂಡು, ಬಲಾತ್ಕಾರ ಆಪುಂಡು. ಒಂದೇನು ಒಂಜಿ ಮರ್ಗಿಲ್ಡು ತೂಂಡುಂದಾಂಡ ನಮ್ಮ ಬಾಲ್ಯ ವಿವಾಹಗೂ ಉತ್ತೇಜನ ಕೊರ್ರೆಗೆ ಬಲ್ಲಿಂದ ತೋಜುಂಡು. ಅವು ದಾಯ ಬಲ್ಲಿ ಬಂದಾಗ ತೊಟ್ಟಿಲಿಡು ಬಾಲೆಗಿಲ್ಲ ಒಂಜಿ ಆಣು ಬಾಲೆಗಿಲ್ಲ ಮದುವೆ ಮಲ್ತು ಒಂಜಿ ಕ್ರಮ ಇತ್ತು. ಆ ಜೋಕುಲು ಮಲ್ಲಾದು ಅಕಲ್ನ ದೇಹಡು ಪರಿವರ್ತನೆ ದಾರೆ ಮೈಪುನವು ಆ ಲೈಂಗಿಕತೆ ಪೊನ್ನಾಗ ಬೆದೆ ಬನ್ನ ಆಣು ತಯಾರಿತ್ತಿತ್ತಂಡ ಪ್ರಾಯಶಃ ಇಂಚಿನ ಅತ್ಯಾಚಾರಲು ನೆಕ್ಕುಪುತ ಅವಕಾಶ ಇತ್ತಂದ ಪನ್ಪುನ ಅಂಚಿನ ಒಂಜಿ ಆಲೋಚನೆ ನನಗೆ ಬರ್ಪುನು. ಐತ ಅರ್ಥ ಇಂಚಿನ ಬಂದಾಗ ನಮ್ಮ ಬಾಲ್ಯ ವಿವಾಹ ಮಲ್ಪುಲೆ ಎಂದು ಪನ್ಪುನಂತೆ ಒಂಜಿ ಕಾಲೋಡ ಅವುಲ ಪ್ರಚಲಿತ ಆದದ್ದು. ಅಲ್ಪ ಕೊರತೆ ಇಂಚಿನ ಬತ್ತಿನ ಬಂದಾಗ ಈ ಆ ಬಾಲೆ ಬುಳೆಯೊಂದು ಬಂದಾಗ ನಡುಟ್ಟು ಕಾಯ ಬುಡಿದು ಪೋಣುಂದಾಂಡ ಆ ಪಣ್ಣಾಗ ಬೊಕ್ಕ ಮದ್ಮೆ ಮಲ್ಪರೆ ಬಲ್ಲಿ ಪನ್ಪುನ ಒಂಚಿ ಕಟ್ಟುತ್ತನು. ಆ ಕಟ್ಟು ನೆಕ್ಕು ಪೂರೆಕ್ಲ ಅಡ್ಡ ಬತ್ತನು. ಅಡ್ಡ ಬತ್ತದು ಏತೋ ಪೊಣ್ಣು ಪೊಂಜೋವು ತಾನು ಬಾಲೆ ಹಿಡ್ದು ಬತ್ತಿನ ಕಡೆ ಮುಟ್ಟಲ ಅಲ್ಲಿ ಕಂಡನ ಇಜ್ಜಾಂದಿನ ಮುಂಡೆ ಅದೇ ಅಲ್ಲ ಅಂಚಿನ ಕಟ್ಟು ಖಂಡಿತ ಅವೇನು ಬದಲ ಮಲ್ಪೊಡು ಆವಣ್ಣು. ಅಂಡ ಇತ್ತೆ ತೂನಾಗ ಈ ಒಂದಕ್ಕೆ ಪೊಣ್ಣಗ ಬೆದೆ ಬಂದಾಗ ಅಥವಾ ಆಣು ಅವೇನು ಪೆರ್ಚು ಕಟ್ಟನಾಗ ಒಂದು ಮಾತ ತೂಣುಂದಾಂಡ ಇಂಚಿನ ಅತ್ಯಾಚಾರ ಎಕ್ಕಲ ಒಂಜಿ ಕಾರಣ ಅಂದೇನು ಐದು ಪಕ್ಕ ಆ ಕಟ್ಟು ಕರಿದು ಪೋಣು, ಆ ಕಟ್ಟು ಕರಿದು ಪೋಣು ಕರಿಯೋಡಾಂಡು ಬೊಕ್ಕ ಬತ್ತಿನವು ಕೈದಾರೆ ಇತ್ತೆ ತೋಜಾಯನಂಚಿನ ಇತ್ತೆ ಡಾಕ್ಟರ್ ನಮ್ಮ ತುಯ್ನೆಟ್ ನಿಜವಾದ ನಮ್ಮಿಟ್ಟ ತಾರದ ಕೊಂಬು ಬರದೇವರಣ್ಣದೆ ಕೊಂಬು ಗಿಂಡೆಗೆ ಆ ಪಿಂಗಾರ ಬರೋದು ಇಂಚ ದಾರೆ ಮೈಪುನ ಕ್ರಮ ಅತ್ತು ನಮ್ಮೆಟ್ಟು ನಮ್ಮೆಟ್ಟು ಗಿಂಡೆಗೆ ಕೊಂಬು ತಾರೈದ ಮೊಗಡೆ ಉಳ್ಳ ತಾರೈದಿ ಇದು ಐಕ್ ತಾರೆದ ಕೊಂಬು ಇದು ಬಚ್ಚಿರೆ ಬಜ್ಜಿ ಇದು ಮಲ್ಲಿಗೆದ ಪೂದಿ ಇದು ಅವೇನು ಮಾತೆರೆಗೆಲ್ಲ ಮುಟ್ಟಾದು ಐಡ್ದು ಬೊಕ್ಕ ದಾರೆದ ಮಣೆ ಕನಪಿನಿ ದಾರೆ ಏರಾವನು. ಇತ್ತೆ ಐದು ದುಂಬೊಂಜಿ ಡಾಕ್ಟರ್ ಎಂಜಿ ಎಲ್ಲ ಕೆಲವರ ಪ್ರಶ್ನೆ ಉಪ್ಪು. ಇತ್ತೆ ಮದ್ಮೆ ನಿಘಂಟು ಮಲ್ಪುನ ಚಿತ್ರನ ಪೊರ್ತು ನಿಶ್ಚಯ ಅಂದ್ ನಮ್ಮ ಪನ್ಪ ಆ ಪೊರ್ತುಡು ದುಂಬು ಪೂರ ಇಲ್ಲಡ ಒಂದುಂಡು ಪೊಣ್ಣನ ಇಲ್ಲಡೆ ಚದ ಒಂತೀನಿ ಇತ್ತೆ ಹಾಲ್ಡ್ ಪೂರ ಆನಾಗ ಪೊಣ್ಣನ್ ಹೊಸ ಮದ್ಮಲೆ ಲೆತ ಮಾರ್ಪಿನೇರು ಮದ್ಮಲೆ ನೀರು ಲೆತ ಮಾರ್ಪಿನಿ ಮದ್ಮೆ ನೀರು. ಒಂಜಿ ಕಾಲಡು ಈ ಮದುಮೆ ಪನ್ಪುನ ಒಂಜಿ ಸಂಸ್ಥೆಯಿಂದ ಪನ್ಪಿನ ಒಂಜಿ ಕ್ರಮನೇ ಇತ್ತೀಚೆಗೆ ಒಂಜಿ ಪೊಣ್ಣು ಪ್ರಾಯಗ್ ಬನ್ನಾಗ ತನಕ್ ಇಷ್ಟ ಆಯಿನಂಚಿನ ಒಂಜಿ ಆಣನ ಪತ್ತೊಂದು ಒಂಜಿ ರಡ್ಡು ಜೋಕ್ಲೆನ್ ಪೆದ್ದುನಂಚಿನ ನೆಕ್ ಮಾತ ಇಲ್ಲದ ಕುಟುಂಬದ ಸಮ್ಮತಿಲ ಇತ್ತನಿಗೆ. ಆ ಸಮ್ಮತಿ ಇತ್ತಿನ ಪೊರ್ತುಡು ಏಪ ಆಲು ಒಂಜಿ ಆಣನ ಬುಡ್ದು ಕುಡಂಜಿ ಪೊರ್ಲು ತೂವಿನ ಆಣಗೆ ಬದಲು ಮಲ್ತಲ ಆನಿಗೆ ಮೊಗಲ ತಡೆ ಬರ್ತದೆ. ಒಂಜಕ್ಕೆ ಒಂಜೆ ಒಂಜಕ್ಕೆ ರಡ್ಡಿಜ್ಜಿ ಆ ಕ್ರಮಕ್ಕೆ ತಡೆ ಕೊನ್ನೆ ತಮ್ಮಲೆ ಐಕ್ ತಮ್ಮಲನ್ನು ತಮಿರಿ ಇಂದ ಬಂಟೆ ದುಮ್ಮದ ಕಾಲುಂಡಿಗಳು ತೂದಿಪ್ಪರೆಯೋ ಆಣ ಆಣನ ಇಲ್ಲಡೆ ಇಪ್ಪುನು ಪಣ್ಣು ಪಣ್ಣನ ಇಲ್ಲಡು ಪನ್ನಗ ಬುಡೇದಿ ಬುಡೇದಿನ ಇಲ್ಲಡೆ ಇಪ್ಪುನು ಕಂಡನೆ ಕಂಡನ ಇಲ್ಲಡುಪ್ಪುನು. ಇನ್ನು ರಾತ್ರಿಗೆ ತೂಟೆ ಪತ್ತೊಂದು ಪದ್ದೆರಡೆ ಬತ್ತದು ಪುಲ್ಯ ಕಾಣಲಕ್ಕೊಂದು ಪಿರ ಪೋಪುನ ಎಂಕುಲು ಮಾತ ಎಲ್ಲಿ ಇಪ್ಪುನಂಗ ಅಂಚ ದೂರ ಯಾನೊಂಜಿ ಪದ್ದೆರಡೆ ಪೋದು ಬರ್ಪ ಜೋಕ್ಲೇನ ನೋಡು ಅಂಚ ಒಂಜಿ ಕ್ರಮ ಇತ್ತು. ಐತೆ ಪಿರಾಡು ಒಂಜಿ ತಮಾಷೆ ಎಲ್ಲ ಇತ್ತು ಒಟ್ಟಿಗೆ. ಆ ಕ್ರಮ ಏಪ ಹಾಲು ತಾದಿ ತಪ್ಪೋಲು ಬಣ್ಣಗ ದೇಕ್ ಬಣ್ಣಗ ಅಲ್ಲಿನ ತನ್ನ ತಂಗಡಿನ ಅಥವಾ ಪಲ್ಲಿನ ಜೋಕ್ಲಿನ ತಂಕದಿನ ತಮ್ಮಲೆ ಐಕೆ ನಮ್ಮ ತುಳು ಭಾಷೆ ತಮಿರಿ ತಮ್ಮಲೆ ಅಂತ ಪಂಪೇರು. ಅಂಚಾದ ಮದ್ಮೆ ಮಲ್ತು ಕೊರ್ಪಣ ಅಧಿಕಾರಲ ಪೂರ್ಣ ಆಯ್ಗೆ ತಮ್ಮಲೆಗೆ ತಮ್ಮಲೆಗೆ ಅಧಿಕಾರ ಇನಿಕಲ ಅವು ಕಟ್ಟು ವೈದಿಕದ ಒಂದು ಎಟ್ಲ ಉಂಡು ಆಲ್ ಪೊಣ್ಣನಾಗಲು ಮಂಟಪಗು ದೆರ್ತೊಂದು ಬರ್ತದೆ ಆ ತಮ್ಮಲನ ಅಧಿಕಾರ ಕರಿನೆ ಬೊಕ್ಕ ಅಪ್ಪೆಮ್ಮನ ಬರ್ಪೇರು ಇದ್ರು. ನಮ್ಮೆಟ್ಟು ಮಾಮಿ ತಮ್ಮಲೆ ಈ ಮಂಟಪದ ಮಿತ್ತು ಲೆತೊಂದು ಬರ್ಪುನಲ್ಲ ಈ ದಾರಯರನಗ ಅಪ್ಪೆಮ್ಮನ ಒಟ್ಟಿಗೆ ದಾರಯರಾದ ಕೊರ್ಪುನಲ್ಲ ಪೂರ್ಣಾಧಿಕಾರ ಇಪ್ಪುನು ತಮ್ಮಲೆ ತಮರಿ ತಮ್ಮಲೆಗೆ ಉಪ್ಪುನು. ಅಂಚ ಒಂಜಿ ಆನಿದ ಕಾಲದ ಕಟ್ಟು ಪ್ರಾಯಶಃ ಇನಿಕಲ ಬದಲಾತು ಅಂಡ ಇಂಚುವದಾದ ಬಂದಾಗ ತಮ್ಮಲೆಗೆ ಹೆಚ್ಚ ಅಧಿಕಾರ ಕೊರ್ಜರು ಅಪ್ಪೆಮ್ಮನೆ ಎಂಕುಲು ತಾಂಕದಿನ ಬಾಲ ಈ ಓಲಿತ್ತ ಅನ್ಪುಣಂಚಿನ ಅದಕ್ಕೆ ಬರ್ತದೆ. ಅದು ಕೆಲವು ಕಡೆ ಸರಿ ಪೂಜೆ ಅಕಲ ಕೆಲ ಸರಿ ಉಪ್ಪನ್ನಲ್ಲ ಉಪ್ಪುಣು ಅವೊಂದು ತುಳುವ ಕಟ್ಟಡು ಪ್ರಾಯಶಃ ತಮ್ಮಲೆಗೆ ಹೆಚ್ಚಿನ ಒಂದು ಕರಿಮಣಿ ಕಟ್ಟುನ ಕ್ರಮಲ ಅಪ್ಪನೇ ಕರಿಮಣಿ ಕಟ್ಟುನು ಕೆಲವು ಕಡೆ ಇತ್ತೆ ಬಡಕಾಯಿ ತುಳುನಾಡು ತುಳುನಾಡ ಅಪ್ಪನೇ ಕರಿಮಣಿ ದೇಪನ್ನ ಕರಿಮಣಿ ಪನ್ಪುನವು ಶುಭ ಸಂಕೇತ ಆಗ್ತದೆ. ದೇಪನ್ನ ಕಪ್ಪು ಅಂಚಿನ ಕಪ್ಪುದ ನೂಲು ಕಪ್ಪುದ ಕರಿಮಣಿ ಕಟ್ಟುಡು ಕಾರಣ ಇಂಚಿನವನ್ನ ಈ ಪೊಣ್ಣಗೆ ದೃಷ್ಟಿ ಬೂರ ಬಲ್ಲಿ ಪನ್ಪುನ ಉದ್ದೇಶದ ಮಿತ್ತು ಅಪ್ಪನೇ ಕರಿಮಣಿ ಕಟ್ಟದು ಮದುಮೆದ ಕಡಪುಡ್ದು ಕೊರ್ಪುನು. ಕೆಲವು ಕಡೆ ಇಟ್ಟು ಮಾಮಿ ಕರಿಮಣಿ ಕಟ್ಟುನು, ಕೆಲವು ಕಡೆ ಇಟ್ಟು ಮದುಮಾತಿನ ಮೈತಿದಿ ಕರಿಮಣಿ ಕಟ್ಟುನು. ಇಂಚಿನ ಕ್ರಮಲ ಒಂಜಿ ಕಾಲೋಡು ಚಾಲು ತಿಡಿತ್ತನು. ಅಂಚ ಕರಿಮಣಿ ನಿಧಾನ ಅಥವಾ ಕಂಡನೇ ಕಟ್ಟುನಂಚಿನ ಒಂಜಿ ಪದ್ಧತಿ ಬತ್ತಂಡು. ಅದಕ್ಕೆ ಕಾರಣ ವೈದಿಕದ ವಿಧಿ ಅಲ್ಪ ಒಂಜಿ ನಡತೊಂದು ಒಂದು ವೈದಿಕದ ಕ್ರಮ ವೈದಿಕದ ಕ್ರಮ ತಮ್ಮದಿನ. ಮತ್ತೆ ಮದುವೆ ದುಂಬೆ ಕೆಲವು ಶೂಟಿಂಗ್ ಮಾತ ಉಂಟು. Pre wedding pre wedding shoot ಬಂತೇವೆ. ಅವು ಭಾರಿ ಅಸಹ್ಯ ಅದುಂಡು. ನಮ್ಮ ದಾಲ ಪಂಪು ಲೆಕ್ಕ ಇಜ್ಜಿ ಪಂಡ ನಮ್ಮ ಮೇಲ್ಗೆ ಪೂರ್ಣ ಸಾಧ್ಯತೆ ಉಂಟು. ಒಂಜಿ ಬುಡ್ದು ಪೂರ ಕರಿ ಉಂಡವು. ಪೂಸೀರೆ ಕೊರ್ಪಿನಂಚಿನ ಕ್ರಮಾಂಡ್ ಅಲ್ಲಿ ದಾರೆ ಮೈಪುನು ಒಂದು ನಮ್ಮ ತುಳುವ ಕಟ್ಟತ್ತು ತುಳುವ ಕಟ್ಟ ತುಳುವ ಕಟ್ಟ ತುಳುವ ಕಟ್ಟತ್ತು ಮುಲ್ಪ ನಮ್ಮ ಒಂದೆನ್ನ ನಮ್ಮ ಪನೊಂದು ಕಾರುಂಗಿಲ ದೀಪಿನಿ ಪನೊಂದು ಪೋಣುಂದಾಂಡ ಮೂರ್ತಾಲ್ 16 ನಮ್ಮ ಸಂಸ್ಕಾರಲು ಉಂಡು. ಅವು ಗರ್ಭಾಧಾನ ಹೊಡೆದು ಅಂತ್ಯೇಷ್ಟಿ ಮುತ್ತೈತೆ ಷೋಡಶ ಸಂಸ್ಕಾರ ಅಂದು ಪಣಪೇರು. ಆಯ್ತು 13ನೇ ಸಂಸ್ಕಾರ ಮದುವೆ. ಆಯ ಸಮಾವರ್ತನ ಆಯ ಕಲ್ತದ ಪಿದಾಯಿ ಬತ್ತನೆ ಹಿಡಿದು ಬೊಕ್ಕ ವಿವಾಹ ಆಯಗ ವಿವಾಹ. ಆ ವಿವಾಹದ ಕ್ರಮ ಮಸ್ತ್ ನಮ್ಮ ಪಿರಕೊ ನೋಡುದಂಡ ಎಡಮ ನಮ್ಮಿಂದ ಮದುವೆ ಇತ್ತು. ಒಂಜಿ ಜಾತಿ ಪ್ರಾಯ ಅವೆಲ್ಲ ತೂವಂದೆ ಮೇಧಾವಿ ಆದಿತ್ತಿನ ಬುದ್ಧಿವಂತೆ ಆದಿತ್ತಿನ ಆಗಿ ನಮ್ಮ ಬಾ ಪೊಣ್ಣನ್ನು ಕೊರೆದು ಐಟ್ ಒಂಜಿ ಸಂತಾನ ಒಂಜಿ ಜ್ಞಾನವಂತೆ ಆದಿತ್ತಿನ ಒಂಜಿ ಸಂತೇಶ ನಂಗೆ ಬರಡು ಪನ್ಪುನ ಉದ್ದೇಶದ ಒಂದು ಮದ್ಮೆ ಮಲ್ತು ಕೊರ್ಪುನ. ಅಪ್ಪಗ ಅಪ್ಪೆಮ್ಮಗೆ ದಾದ ಬತ್ತನ ಬಂದಾಗ ಒಂಜಿ ಸಂಶಯ ಬತ್ತನ, ಇಂಬೆ ಎನ್ನ ಮಗಲೇನು ಬುಡ್ದು ಪೋಯಡ ದಾದ ಮಲ್ಪುನು ಅಪುಲು ಅಗುಲೇನ ಮಲ್ತೇರು ಬಂದಾಗ ಅಲ್ಲಿಗೆ ಮದುವೆ ಮಲ್ತು ಕೊರ್ಪುಣ ಹೊರತುಡು ಒಂಜಿ ಪೆತ್ತಣ್ಣ ಒಂಜಿ ಬೋರಿನ ಕೊರಿಯರು ಪೆತ್ತಲ ಬೋರಿಲೆತ್ತಂಡ ಅಲ್ಲಿ ಪಶು ಸಾಂಗೋಪನೆ ಮಲ್ತದಾಂಡ್ಲ ಅಲ್ಲ ಜೀವನನ್ನು ಕಲೆವಾಡದು ಐಡ್ದು ಪಕ್ಕ ಐಟ್ಲ ಕಲೆಗೆ ಧೈರ್ಯ ಆಜಿ ಉಮ್ಮೆನು ಗಂಟು ಪಾಡ್ದು ಕೊರಡು ವಿವಾಹ ಬಂಧನ ಅಂದು ಇಂಚಿನ ಪಂಪೆರ ಐಟ್ ಮಾತ ಈ ಇತ್ತೆ ತೋಜಾನ ಇಂಚಿನ ಮದ್ಮೇಣ ವಿಧಿಕ್ಕುಲುಂಡು. ಆಯ್ಗ ಉಪನಯನ ಆತುಜಿಂದ ಅಣ್ಣ ಮದುಮೆದ ಉಪನಯನ ಅವಳು ಆಯ್ ತಾನು ಸನ್ಯಾಸನ್ನು ಮಲ್ ಆಪೆಯನ್ನು ಬಂದು ಪೋನಾಗ ಕಮ್ಮಲಾಯನ ಪಿರಲೆ ತಂದು ಬರಡು ಯಾನ್ ನಿಕ್ ಪೊಣ್ಣು ಕರ್ಪ ಈ ಸನ್ಯಾಸ ಆವಡ್ತಿಂದು ಒಂದು ಮಾತ್ರ ಕೆಲವು ಕ್ರಮಕ್ಕಲು ಉಂಟು. ಅಂಚ ಈ ಮೂಜಿನೇ ಪದ್ಧತಿಗೆ ಬ್ರಾಹ್ಮ ವಿಧಿ ಅಂತ ಪಂಡ್ಪೇರು. ಇತ್ತೆ ಆವೊಂದಿತ್ತೆ ನಾವು ಬ್ರಾಹ್ಮ ವಿಧಿತ್ತ ಮದಿಮೆ ಐಟ್ ಸೂತ್ರ ಬಂದ ಒಂದು ಮಾತಲ ವಿಧಿಕ್ಕಲುಂಡು. ಐಡ್ದು ಬೊಕ್ಕ ಆಯ್ಡ ಆಜ ಪಾಡುವೆರು ಅಮ್ಮೆ ಪೊಣ್ಣನ ಅಮ್ಮೆ ಕೇನು ಎನ್ನ ಮಗಲನ್ನು ಬುಡ್ದು ಪೋಪುಜತ್ತ ಪನ್ನ ಅಂಚಾದ ವಾಚಿಕವಾದಿತ್ತಿನ ಪಾತೆರೊಡ್ಲ ಆಯ್ಡ ಒಂಜಿ ಆಜ ಪಾಡುವೆರು. ಧರ್ಮೇಚ ಕಾಮೇಚ ನಾತಿ ಚರಾಮಿ ಅಂತ ಕೇಳಿ ಆದಾಗ ನಾತಿ ಚರಾಮಿ ಅಂತ ಪನ್ನೋಡು ಯಾನ್ ಪೋಪುಜಿ ಮಗಲನ್ನು ಬುಡ್ದೆ ಯಾನ್ ಪೋಪುಜಿ ಇಂಚಿನ ಒಂಜಿ ನಮ್ಮ ಪ್ರಮಾಣ ಒಂದೊಂದು ವಿವಾಹ ಬಂಧನ ಅಂತ ಪನ್ಪೇರು. ಆ ಬಂಧಿಸಾದು ಬಿಡ್ಪೇರು. ಈ ಮೂಜನೇ ವಿಧಿಯ ನಾಲ್ನೇ ವಿಧಿಟ್ಟು ಪ್ರಾಜಪತ್ಯ ವಿವಾಹ ಅನ್ನುಂಡು. ಎನ್ನ ಮಗಳಿಗೆ ಮದುವೆ ಮಲ್ತುಕೊಂಡು ಎನ್ಬೊಕ್ಕ ವಾ ರೀತಿದ ಕಷ್ಟೆಲ್ಲ ಬರಿಯರಗೆ ಬಲ್ಲಿ ಬೊಕ್ಕ ಹಾಲ್ನ ಚಾಯ್ಸ್ ಹಾಲು ಏರನ ಇಂಕ್ ಆಣ ಪನ್ಪುನೇನು ಆಲೆ ತೋಜಾದ ಕೊರ್ರಿ ಆಣನ್ ಒಂಜಿ 100 ಜನ ಜವಣೇರೇನು ಕಂತದ್ದು ಸ್ವಯಂವರ ಲೆಕ್ಕ ಐಕ್ ಸ್ವಯಂವರ ತುಲಾ ನೆಟ್ ಹೆಚ್ಚಾದಿತ್ತೀನಿ ರಾಜವಂಶಲೇಡು ಅಂದು ಏರ್ಬೋರ್ಡು ತುಲಾ ಅಕಲಗಿ ನಿಕ್ಕ ಅಲೆಗೆ ಮದುವೆ ಮಲ್ತುಕೊಂಡಾಗ ಆ ಪ್ರಾಜಪತ್ಯ ವಿವಾಹಡು ಏನು ಮಲ್ತು ಒಡುತ್ತಿನಾತು ಸಂಪತ್ತು ಅಲೆಗೆ ದೊಡ್ಡ ಬಂಗಾರ ಪದ್ದೆ ಊರಿಗೂ ಊರು ಒಂದೇನು ಕುದುರೆ ಆನೆ ಅವು ಏರ್ ಪಣ್ಲಿಕ್ಕ ರಾಜ ಪದ್ಧತಿದ ಈ ಮದುಮೆಲು ನಡತೊಂದಿತ್ತುಂಡು. ಐಕೆ ಅವು ಪ್ರಾಯಶಃ ಐತೆ ಲಕ್ಷಗಟ್ಟಲೆ ಕೋಟಿಗಟ್ಟಲೆದ ಬದಿತ ರೂಪಡು ಬತ್ತಿನ ಮಾತ ಒಟ್ಟಿಗೆ ಕೊರ್ಪುಂಡು ಕಾರ್ ಕೊರ್ಪುಂಡು ಕುದುರೆ ಕೊರೊಂದಿತ್ತಾರೆ ಇತ್ತೆ ಕುದುರೆ ಸವಾರಿ ಮಲ್ಪರೆ ಸಾಧ್ಯ ಇತ್ತು ಈ ಕಾರ್ದ ಫ್ಲಾಟ್ ಕೊರ್ಪುಂಡು ಇತ್ಯಾದಿ ಮಾತ ಕೊರ್ಪುಂಡು ಅಂಚ ಒಂಜಿ ರೀತಿದ ಪ್ರಾಜಪತ್ಯ ಅವು ಐಕೆ ಕಂಜಿಗೆ ಐತಂಗಲ್ಲಿ ತಾಂಕುನಂಚಿನ ವ್ಯವಸ್ಥೆ ಒಂದು ಈತ ನಾಲ್ ಪದ್ಧತಿಲ ಅಪ್ಪೆ ಅಮ್ಮೆ ಸಂಸಾರದ ಒಪ್ಪಿಗೆ ಎತ್ತದ ಆಪಿನಂಚಿನ ಮದುವೆ ಇದಕ್ಕೆ ಮಾತನ್ನು ಒಪ್ಪಿಗೆ ಎತ್ತದ ಆಪಿನಂಚಿನ ನನ್ನ ಒಂಜಿ ನಾಲ್ ಮದುವೆ ಉಂಟು ಗಾಂಧರ್ವ ವಿವಾಹ ಅವು ಒಪ್ಪಿಗೆ ಇಜ್ಜಾಂದ ನಡಪುನಂಚಿನ ಮದುವೆ ಇತ್ತೆಲ ಅಂಚಿನ ಆಪುಂಡತೆ ಗಾಂಧರ್ವ ವಿವಾಹ ಮಸ್ತ್ ಅಂದರು ಸ್ವರೂಪ ಬದಲಾತನ. ಇತ್ತ ಗಾಂಧರ್ವ ವಿವಾಹದ ಆಣು ಪೊಣ್ಣುನ ಜಾತಿಗೆ ಇದ್ದಿದ್ದ ಪ್ರಶ್ನೆ ಇಜ್ಜಿ ಅಪ್ಪ ಅಮ್ಮನ ಅಗತ್ಯ ಇಜ್ಜಿ ಅಕಲಿಗೆ ಅಕಲ್ ಮರಚೊಂದು ಮದುವೆ ಆಪಿನಿ ಎಂದು ಪನ್ಪೇರು. ಗಾಂಧರ್ವ ವಿವಾಹ ಅಂತ ಪುದರ್ ಬತ್ತುಪ್ಪು ಅವು ಗಂಧರ್ವರ ಮೂಲ ಬತ್ತದ ಹೂವ ಒಂಜಿ ಪೊರುಲ್ದ ಪೊಣ್ಣನ ತೂದು ಅಲ್ಲೇನು ಮದ್ಮೆ ಆದ ಅಥವಾ ಅಕಲೆ ಅಲ್ಲೇನು ಸಮಾಗಮ ಮಲ್ತದ ಅಲ್ಲೇ ಜೋಕ್ಲು ಪುಟ್ಟಾದ ಪೋಪುನ ಅಂಚಿನ ಒಂಜಿ ದುಂಬುದ ಗಾಂಧರ್ವ ವಿವಾಹ ಅಂದು ಪನ್ಪುನ ಪದ್ಧತಿ ಇತ್ತು. ಆ ಗಾಂಧರ್ವ ಹೊಡೆದು ಬೊಕ್ಕ ಬರ್ಪುನ ಅತ್ ಅವೇನ ಹಿಡಿದು ಬೊಕ್ಕ ತೂಕ ಒಂಜಿ ಲೆಪ್ಪು ಕೆಬಿ. ಹಲೋ ಪಲ್ಲೆಣ್ಣ ಕದ್ರಿಡ್ದು ಅಂಚ ಮೂವೆರಿಗ್ಲ ಸೊಲ್ಮೆಲು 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 ಆಯ್ನಿತ ವಿಷಯ ದಾರೆ ಪಂದ್ ಅಂಚ ಎಂಕ್ ದೊಡ್ಡ ಪುರ ಪಂದ್ ಚೂರ್ ಚೂರು ಪನ್ಪುನ ಕಿಡ ಕೇಂದ್ರ ದುಮ್ಮದ ತುಳುವೆರ್ನ ಕಟ್ಟದ ದಾರೆ ಒಂಚು ಏನೇ ಪುರ ಪಂತೇರು ಅವೇ ಸುರುಕಾದ ನಮ್ಮ ಇಂಕನ ಮಡಿವಾಳ ಸಮುದಾಯದ ಸೇರ್ದಿದ್ದೆ ಅಂಚ ಇತ್ಲೆಗ್ ಇಲ್ಲದ ಇಲ್ಲಡ ಕಾರಣ ಮದಿಮಲ್ನ ಇಲ್ಲಡಿತ್ತು ನಾವು ಮೂರ್ತದ ಕ್ರಮ ಒಂದು ಕ್ರಮ ಪುರ ಮನ್ಪುನಾಗ ಅಪ್ಪ ಕಾರುಂಗುಲ ಪುರ ದೀದ್ ಮೂರ್ತದ ಕ್ರಮ ಎಂಚ ಎಂಚ ಗೊತ್ತುಂಡೆವು? ಆ ಮೂರ್ತದ ಕ್ರಮ ಪಂಡ ಅವಳು ಸುರುಕಾದ ಒಂದು ಕೊಡಿ ಪಾಡ್ದು ಕೊಡಿ ತಾಟಿಟ್ಟು ಒಂಜಿ ಕುರ್ಚಿ ದೀಪೆರ್. ಆಯ್ತಲ್ಪ ಸುತ್ತದಿದ ಮದಿಮಾಲು ಮೂಜಿ ಸುತ್ತುವ ನೆಕ್ ಸುತ್ತಿಗೆ ಬರ್ತದ ಆ ಕುರ್ಚಿ ಅಂಚನೆ ಕುಲ್ಲವನೆ ಐತಲ್ಲ ಕುಂಟು ಪಾಡುವೆರು ಹೇಳುಡೆ ದಲ್ಯ ಪಾಡ್ರೆ ಕುರ್ಚಿಡ್ ಅಂಚನೆ ಕುಲ್ಲಾವೆರ ತೈತಲ್ಲ ಕುಂಟು ಪಾಡುವೆರ ಕೇನಿ ಅಂದಾಯ್ತು ಕುಂಟು ಪಾಡ್ರೆ ಉಪ್ಪುಂಡು ಬೊಲ್ದು ಕುಂಟು ಪಾಡ್ರೆ ಉಪ್ಪುಂಡು ಆ ಕುರ್ಚಿಡ್ ಅಲ್ಲಿ ಬತ್ತು ಕುಲ್ಲೋಡು ಅವ ಬೊಕ್ಕ ಅಲ್ಲಿಗ್ ಕಾರುಂಗಲ ದೀಪುನ ಬೊಕ್ಕ ಏರ್ ದೀಪಿನ್ ಕಾರುಂಗಿಲ ದಾದಣ್ಣರೇ ಕಾರುಂಗಿಲ ಏರ್ ದೀಪಿನ್ ಅವ್ ಮೈತಿದಿ ಆಪುನ ಪಾಡ್ವಲ್ಲ ಅವ ಆಯ್ ಬೊಕ್ಕ ಅಲ್ಲ ಅಪ್ಪ ಆಯ್ನ ಅಲ್ಲಿ ಕರಿಯಮಣಿ ಕಟ್ಟಿದೆ ಪಂಡ ದೊಡ್ಡಗ್ ಅಂಚ ಮಂತೆ ಪನ್ಪೆರ್ ಎಕಡೆ ಪಂಡೇರು ಡಾಕ್ಟರ್ ಅಪ್ಪ ಹಲೋ ಎಕಡೆ ಪಂಡೇರು ಪಲ್ಲೆ ಪಲ್ಲೆ ಇರ್ ಪಲ್ಲೆ ಅಂದ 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 ಕರಿಯಮಣಿ ಅಪ್ಪ ಕಟ್ತೀನಿ ದೊಡ್ಡಗ್ ಅಂಚೆತ್ತ ಅವ ಆಯ್ ಬೊಕ್ಕ ಮೂರ್ತದ ಕಬೆ ಪಾ ಹಲೋ ಅಂದಂದ್ ಪಲ್ಲೆ ಮೂರ್ತ ಕಬೆ ಆ ಬೊಕ್ಕ ಮೂರ್ತ ಕಬೆ ಅಂದ್ ಒಂಜಿ ಪಾಡ್ದ್ ಪೊಂಗಾರದ ಆ ಮೂರ್ತದ ಕಬೆ ಲಕರ ಒಂಜಿ ಪಾಡ್ದ್ ಅವ ಆಯ್ ಬೊಕ್ಕ ದಿಬ್ಬಡ ಮುಲ್ಪರ್ದ ಪಿದಾಡ್ನ ಕಟ್ಟು ಒರ ಬತ್ತದ ಬೊಕ್ಕ ಎದುಕೊನ್ನ ಕ್ರಮ ಪುರ ಮಂದದ ಬೊಕ್ಕ ಅಲ್ಲಿಗೆ ಪೊಣ್ಣಾಗ ಪೂಸಿರ ಪಾಕ ಪುನ ಕ್ರಮ ಉಪ್ಪುಂಡು ಪೂಸಿರ ಪಾಕ ಪೂಸಿರ ಎತ್ತವೆ ತೂಕ ಆಯ್ತು ಡಾಕ್ಟರ್ ನಗುಲ್ ಬನ್ವೇರು ಉಲ್ಲೆ ಎರಡು ಜನ ಬಲ್ಲೆ ಅಂಚ ಪೂಸಿರ ಭಾಗತದ ಬೊಕ್ಕ ಅವಲ ಮಡ್ಡೆಲೆ ಬರ್ತುಪ್ಪೆ ಆಯೆ ಕೊಡಿ ಪಾಟ್ರ ಉಪ್ಪುಂಡು ಅವ ಬೊಕ್ಕ ಆಯೆ ಬೊಲ್ದದ ಒಂಜಿ ಪಾವಡೆ ಅಂದ್ ಪಾಟ್ರ ಉಪ್ಪುಂಡು ಮದಿಮಾಯ್ ಮದಿಮಾಲ್ ಆಯ್ತದ ಆಯ್ನ ಕೂಡ್ಲೆ ಮೂಜಿ ಸುತ್ತು ಆ ಪಾವಡೆಗೆ ಬರ್ತದೆ ಅವ ಆಯ್ ಬೊಕ್ಕ ದಾರ ಏರವನ ಕ್ರಮ ಒಂದು ಉಪ್ಪುಂಡು ಅವನು ದಾರಿನ ಈ ಗೆಂಡೆನ ಅವರ ಆಕಾಶಗೋರ ಅವರ ಭೂಮಿಗೋರ ಸಾಕ್ಷಿ ಪಡೆದು ಮೂಚತಿ ಮಿತು ತಿರ್ತು ಮಂತದ ಅವು ತಮ್ಮಲೆ ಬೊಕ್ಕ ಪೊಪ್ಪಮ್ಮ ಪೊಪ್ಪಮ್ಮ ಉಪ್ಪುನ ಸಾಕ್ಷಿ ಇಡು ಬೊಕ್ಕ ಗುರ್ಕಾರ್ಯರ್ನ ಸಾಕ್ಷಿ ಇಡು ಮೂಚತಿ ಮಿತ್ತು ಅವನೊಂಜಿ ಒಂಜಿ ಮಿತ್ತದ ಜಾಗ ಇಡು ದೀಪ ಅವರ ಬೊಕ್ಕ ಅವು ಪಾವಾಡದ ಮಧ್ಯಡ ಕುಲ್ಲು ರಜಲ ಮದಿಮಾಯ್ ಮದಿಮಾಲ್ ಮತ್ತು ಕುಲ್ಲುದ ಬೊಕ್ಕ ಅಕ್ಲಿಗೆ ದೇಶ ಪಾಠ ಕ್ರಮ ದೇಶ ಪಾಠ ದೀಪೇರಿಗೆ ಅವಾಯ್ ಬೊಕ್ಕ ಐಕ್ ಬತ್ತಿನ ಕುಲು ಪೂರ ಉಡುಗೊರೆ ಕೊರ್ಪುನ ಕಟ್ಟು ಏನ ಪುದರ್ದಾದ ಬಂಡಾರಣ್ಣ ವಿಶಾಲ್ ಕದ್ರಿ ಬಂದ್ಯ ವಿಶಾಲ್ ಕದ್ರಿ ಹಿರೇ ಮದ್ಮೆ ಆತನತೆ ಹಲೋ ಮದ್ಮೆ ಆತನತ್ತ ಎಂಕ್ ಪಾತೆನ ಸರಿ ಮದ್ಮೆ ಆತನ ಹಿರೇ ಮದ್ಮೆ ಆತನ ಇಜ್ಜಿ ಮದ್ವೆ ಆತಿಜಿ ಆತಜಿ ಆಂಡಲ ಮದ್ಮೆ ಆವಂದ ಇತ್ತು ತೆರಿಯಂದರತ್ತ ಅವು ಬಾರಿ ಖುಷಿ ಆಂಡ ನಮ್ಮ ಉಂದೇ ಕ್ರಮ ಟಾವಡು ಉಂದೇ ಕ್ರಮ ಟಾವುಡ ವಿಶಾಲ್ ಅವೇ ಇಜ್ಜಿ ಪಂಡ ಎಂಕ್ ದೊಡ್ಡ ಪನ್ಪುನ ಕೇಂದ್ರ ಇತ್ತೆ ಅಂಜಿನ ಮದ್ಮೇಲೆ ಕಮ್ಮಿ ಆತನೆ ವಿಶಾಲ doctor Y N ಶೆಟ್ನ ಜೋಕಲ್ನ ಮಧ್ಯೆ ಅವೇ ಕ್ರಮ ಒಟ್ಟು ಮಲ್ದಿನ್ ಪೂರ ನಮ್ಮೊಟ್ಟು doctor Y N ಶೆಟ್ರು ಉಲ್ಲೇರತ್ತ ಅಂಚನೆ ಅವೇ ಇರು ಪಣಿನ ಮದುವೆದ ಕ್ರಮ ಒಟ್ಟೆ ತುಳುವ ಕಟ್ಟಡೆ ಆರು ಬಂಟದಾರ ಯಾರಾದ ಮದುವೆ ಮಲ್ದಿನಿ ಅಂಚೆನೆ ಈರುತ್ತ ಈತ ತೆರಿದಿನಾರು ನಾನು ಅಂಚೆನೆ ನಮ್ಮಲ ಮದುವೆ ಅಂಚೆನೆ ಆವುಡು ಎಂಕಲೆ ಒಂಜಿ ಆಸೆ ನಿಕಲ್ನ ಆಶೀರ್ವಾದ ಕೆಲವರು ಪನ್ಪೆರ್ ಇಂಗ್ ತೆರಿದಿಜಿ ಸರಿ ಕಟ್ಟ ಒಂದು ಮಾಮಿಸಿಕೆ ಆಪುನ ಮುಟ್ಟ ಪೊಂಡನ ಅಪ್ಪೆ ಬರಿಯರ್ ಇಜ್ಜಿ ಮದಿಮೆಗ್ ಅವು ತಮ್ಮನ ಆಯ್ ಬೊಕ್ಕ ಕುಲು ಬದುದ ಬೊಕ್ಕ ಮಾಮಿಸಿಕೆ ಆಯ್ತು ಬೊಕ್ಕ ಕುಲು ಪೊಣ್ಣನ ಅಪ್ಪೆ ಬರ್ಪುನಿ ನಾಡು ಇಂಕ್ ಸರಿಯಾದ ಆಯ್ತ ಮಾಹಿತಿ ಬಂಡ ದೊಡ್ಡಲ ಆತು ಅಂತಿದ್ದೀರ ಕೇಂದ್ರ ದೊಡ್ಡ ಉಲ್ಲೇರತ್ತೆ ಇಜ್ಜಿ ಕರೆದು ಪೋಯೆರ್ ಅಯ್ಯೋ ಬಾರಿ ಎಡ್ಡೆ ಮಾಹಿತಿ ರೇ ಕೊಡ್ತೇರು ದೊಡ್ಡ ಪಂಡ ಎಂಕ್ಲಿಗ್ ಪಂಡ ಎನ್ನ ಕೆಲವರು ಹಿರಿಯಕುಲು ಕೆಲವರು ಊರ ಸಾಲಿಗೆ ಪೋದಿದ್ದಾರೆ ಅವ ಬೊಕ್ಕ ಆ ದೊಡ್ಡ ಪಂಪನ ಪ್ರಕಾರ ಇಂಕ ಮಡ್ಡೆಲ್ ಎರ್ನಕುಲು ಒಂಚ ಕಟ್ಟು ಮಂತೊಂದಿತ್ತೆರ್ ಇಂಚ ಪಂದ್ ಎಂಕ್ ಒಂಚೂರು ಚೂರು ಮಾಹಿತಿ ದಿಗಿದಿತ್ತೆ ಬಾರಿ ಸೊಲ್ಮೆ ಬಾರಿ ಸೊಗಡು ಬಾತೆರ್ ಸೊರ್ಲು ಪಂಡೆರ್ ಇತ್ತೆ ಆರ್ ಪಂಜೆಟ್ ಅಪ್ಪೆ ಮದ್ಮೆಗೆ ಮಾಮಿಸಿಕೆ ಮುಟ್ಟ ಪೋರೆಜ್ಜಿ ಇಂದು ಪನ್ಪಿನ ಅವಂದು ಇತ್ತ ನಮ್ಮ ಎಕಡ್ದ ನಾಲ್ ಮದ್ಮೆ ನಾಲ್ನೇ ಐದು ಮದ್ಮೆ ಕರೀತ ಐದನೇ ಮದ್ಮೆ ಕರೀನೆ ಬೊಕ್ಕ ಬರ್ಪುನವು ಯಕ್ಷ ವಿವಾಹ ಅಂದ್ ಪನ್ಪೆರ್ ಗಾಂಧರ್ವ ಯಕ್ಷ ವಿವಾಹ ಬಂದಾಗ ಗಾಂಧರ್ವ ಬೊಕ್ಕ ಯಕ್ಷ ವಿವಾಹ ಬರ್ಪು ಆ ಯಕ್ಷ ವಿವಾಹ ಇಂಚಿನ ಬಂದಾಗ ಒಂಜಿ ಆರ್ಕೆಸ್ಟ್ರಾ ಒಂಜಿ ಒಂಜಿ ಕಲಾವಿದೆ ಕುದೊಂಜಿ ಕಲಾವಿದೆ ಅಲ್ನ ಜಾತಿ ಗೀತಿದ್ದು ಅಂದೆ ಮರ್ಚೊಂದು ಮದುವೆ ಆಪುನವು ಯಕ್ಷ ವಿವಾಹ ಮರ್ಚೊಂದು ಇನ್ನು ಲವ್ ಪನ್ಪುನಕ್ಕೆ ಎಂಕುಲು ಮರ್ಚುನು ಮರ್ಚಾವು ಅಂತ ಮರ್ಚೊಂದು ಅಲ್ಲಿ ಪೆರ್ಚಿ ಕಟ್ಟುನಾಗ ಮರ್ಚೊಂದು ಮದುವೆ ಆಯರಿಗೆ ಆ ಮರ್ಚೊಂದು ಪೆರ್ಚಿ ಪನ್ಪಿನ ಶಬ್ದ ಬೈದಿನೇ ಪ್ರಾಣಿಲೆಡ್ದು ಐಡ್ದು ಬೊಕ್ಕ ಬರ್ಪುನವು ರಾಕ್ಷಸಿ ವಿವಾಹ. ರಾಕ್ಷಸಿ ವಿವಾಹವನ್ನಾಗ ಮಸ್ತ್ ಪ್ರಾಯದ ಆಣು ಒಂಜಿ ಪರಬೆ ಒಂಜಿ ಜವಾಂದಿ ಪೊಣ್ಣನ ಮದುಮೆ ಆಡು ಬಂದ ಎಲ್ಲೇ ಪ್ರಾಯದ ಪೊಣ್ಣಾಗ ಅಪ್ಪೆ ಅಮ್ಮಗೆ ಕಾಸು ಕೊರ್ಪು, ನಿನ್ನ ಮಗಳೇನು ಕೊರಲೆ ಇಂಕಲೆ ಈತ ಬಂಗಾರ ಕೊರ್ಪೆ ಈತ ದೊಡ್ಡ ಕೊರ್ಪೆ ಅಂದ್ ಬಂದು ಪೊಣ್ಣಗೆ ಮನಸ್ಸು ಇಜ್ಜಿಂದ ಅಂಡಲ್ಲ ಅಲ್ಲೇನು ಒಂಜಿ ರೀತಿದ ಕ್ರಯೋಗ್ಯ ತೊಂದಾಂಡಲ ಮಲ್ತಿಲಕ್ಕೆ ಬಲಾತ್ಕಾರ ಮದ್ಮೆ ನಾವು ರಾಕ್ಷಸಿ ವಿವಾಹ ಅಂತ ಮಾಡ್ತೇವೆ. ಒಂದು ಮಾತ ಇರೆಗ್ ಬರ್ಪುಣ ಈ ವೈದಿಕದ ಪದ್ಧತಿಡೇ ಬರ್ಪುಣು ಇನಿ ಕೋಡ ಅವು ನಡಪುಂಡು ಈ ಸಮಾಜಡು ಬೇತೆ ರೂಪಡು ನಡತೊಂದು. ಪೈಶಾಚಿ ವಿವಾಹ ಮನ್ಪುಣವು ಖಂಡಿತ ಇತ್ತೆ ಅವೇ ನಡಪುಂಡು. ಆ ಪೊಣ್ಣನ್ನು ಬಲಾತ್ಕಾರ ಪತ್ತೊಂದು ಬಲಿಪುನು ಅಲ್ಲ ಪೊರ್ಲು ತೂದ ಇಂಚಿನ ತೂದ ಕಾತು ಕುಲ್ಲುದು ಕಂತದು ಕಾರು ಉಂತಾದು ವೈತ್ ಪಾಡುದು ಅನ್ನೋದು ಬಲಾತ್ಕಾರಡು ಅಲ್ಲೇ ಕರಿಮಣಿ ಕಟ್ಟುದು. ಹಲೋ ಸೊಲ್ಮೆಲಣ್ಣ ಪಲ್ಲೆ ಒಂಚೂರು ಸತ್ತ ಬರಂದುಂಡು ಅಂದ ದಾರೆ ದಾರೆ ದಾರೆನೆ ದಾರೆ ಆದ್ಲ ಅಂಡಲ ಇತ್ತದ ಕಾಲದ ಬರಕೃತಿನ ಹೆಚ್ಚನೆ ಆತ್ಮತೆ ದಾದ ಕಾರಣ ಆಗಬೇಕು. ಇಂಜಿನ ಹೆಚ್ಚಾತನ divorce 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 ಹಾ ಡೈವರ್ಸ್ ಹೆಚ್ಚಾತನಂದ ಹೌದೇ. ಹಾ ಅಭಿಪ್ರಾಯ ಇಂಚಿನ ಬನ್ಪಾರ್ ನೀರ್ನ ಒಂಜಿ ಅಭಿಪ್ರಾಯ ಪನ್ಲೆ ಕಾರಣ ದಾದ ಇಪ್ಪು ಗೀರ್ನ ಅಭಿಪ್ರಾಯ ಏನೊಂದುಲ್ಲೇರಿ ಡಾಕ್ಟರ್ ದಾಯಗ ಅದು ಉಪ್ಪುಂದು ಮದ್ಮೆ ಬಂದ್ರೆ ದಾದ ಒಂದು ಅರ್ಥ ಮಾಡ್ಕೊಂಡು ಜನ ಅಂದ್ರಿ ಕಾಲದ ಮಾಸ್ಟರ್ ಕ್ಲಾಸ್ ಬಂದ್ರೆ ಅತಿ ಹೆಚ್ಚು ಅರ್ಥ ಆತನ ಹೆಚ್ಚು ಅರ್ಥ ಆದಂಚಾತಿನ ಅಂದ್ ಇತ್ತದ ಕಲೆಗೆ ಅಂದೆ ಅಂದ ಸರಿ ತೂಕ ಸರಿ ಮಲ್ಪ ಸೊಲ್ಮೇಲಣ್ಣ ಸೊಲ್ಮೇಲ ಅರಣ್ಮನೆ ಡೈವರ್ಸ್ ನಿಕುನ್ನೇರು ದಾದ ಪನ್ನಾಗ ಇನಿತ್ತ ಕಲೆಗೆ ಆ ಏತ್ ದಾರದ ಕ್ರಮವನ್ನು ನಮ್ಮ ತಜಪಾದ ಕೊರ್ದುಲ ಡೈವರ್ಸ್ ಹೆಚ್ಚಿಗೆ ಆವೊಂದುಂಡು ಅಂಡ ಒಂಜಿ ಪಾತ್ರ ಸರಿ ದಾದ ಬಂದಾಗ ಮದ್ಮೆದ ಗಂಭೀರತೆ ಉಂಡತೆ ಮದ್ಮೆ ಪಂಡ ಇಂಚಿನ ಸರಿಯಾದ ಅರ್ಥ ಅರ್ಥ ಆತಜಿ ಕೇವಲ ಲೈಂಗಿಕ ಆಕರ್ಷಣೆ ಮದುವೆ ಅಂದ್ರೆ ಬಾಹ್ಯ ಆಕರ್ಷಣೆನೇ ಮುಖ್ಯ ಆತನ ಅಲ್ಪ ಬೊಕ್ಕ ಬುದ್ಧಿ ಬಂದು ನಕುಲಿಜ್ಜ ಕಲೆ ಆತನ ಪಂಡಕ್ಕೆ ಏನು ನಕುಲಿಜ್ಜ ಅಂಚಿತಿನ ಕಾಲಿ ಮಾತೆಲ್ಲ ಕಲ್ತದೇರಿ ಎಂಗುಲ್ ಎಂಗುಲ್ ಬಾರಿ ಗೊತ್ತಿತ್ತಿನ ತುಲೆ ಏಪ ನಮ್ಮ ಕುಡ ನಮ್ಮ ಅಡೇಗಿ ಪೊಕ್ಕ ಏಪ ಕೂಡು ಕುಟುಂಬದ ಪದ್ಧತಿ ಯಾಪ ಪೋತುಂಡು ಅವಿಭಕ್ತ ಕುಟುಂಬದ ಪದ್ಧತಿ ನಮ್ಮ ತುಳು ಕಟ್ಟಡಿ ಯಾಪ ಪೋಂದು ಬೈದನು ಅಪಗ ನಮ್ಮ ಕುಟುಂಬ ಸಂಬಂಧಗಳು ಪೂರ ವಿಘಟನೆ ಆವೊಂದು ಬತ್ತನು. ಗಣೇಶನ ಇರ ಪಾತಿರ ದೊಡ್ಡ ದುಂಬು ಇರ ಕುಡುಕುಟ ಅಡೆ ಮನ್ನ ಅವ ಅಲ್ಪಂಜಿಗೆ ಗುತ್ತಿನಾರ ತನ್ನ ಯಜಮಾನ ಇರ್ತಾರೆ ಅಕಲ್ಲ ಪಾತಿರ ಮೀರ್ಲಕ್ಕ ಇಜ್ಜಾರ ಅವೇ ಪನ್ನಿ ನಾನು ಅವೇ ಪನ್ನಿ ಇಲ್ಲದ ಯಜಮಾನಿ ಎಂದು ಪನ್ನಾಗ ಆ ಇತ ಡಾಕ್ಟರ್ ಇಲ್ಲದ ಯಜಮಾನಿ ಆಣಂದಾಂಡ ಅವು ಒಡೆ ಮುಟ್ಟ ಅಂದು ಪಣ್ಣ ಮದುಮೆ ಬುಡಿ ಮರ್ಚುನ ಬುಡಿ ಅಕಲು ಎದುರಿಗೆ ಬರ್ರೇನೆ ಪೋಡಿ ಒಂದಿತ್ತಿನಂಚಿನ ಕಾಲ ಇತ್ತದು ಆತ ಪೋಡಿಗೆದ ಒಂಜಿ ಕುಟುಂಬದ ಉಲ ಹಿಡಿದು ಬದುಕುನ ಅಕಲೆಗೆ ಆ ಎಂಚಿನ ಆಕರ್ಷಣೆ ಅಂಡಲ ಅಕಲೆಗೆ ಒಂಜಿ ರೀತಿದ ಆ ಕೌಟುಂಬಿಕ ವಾಯಿನಂಚಿನ ಬಂಧನ ಅಕಲೆಯನ್ನು ಕಟಪಾಡೊಂದಿತ್ತದು. ಇನಿ ದಾದಾತನೊಂದು ಕೇಂಡ ನಮ್ಮ ಜೋಕುಲೆಗೆ ಏತು ಫ್ರೀ ಪನ್ಪಿನಂಚಿನ ಒಂದು ನಂಗೆ ಕೊರಿಯ ನಮ್ಮ ಅಕಲೆಯನ್ನು ಬುಡುದೇ ಲೆಕ್ಕ ಮಲ್ತ ಬುಡುದೇ ಲೆಕ್ಕ ಮಲ್ತ ಇತ್ತೆ ಆ ನಾಗರಿಕತೆ ತುತ್ತ ತುದಿ ಅನಾಗರಿಕತೆ ಅಂದ ನಮ್ಮ ಇಂಚ ಪನ್ಪ ಒಂಜಿ ಕಾಲೋಡು ಇತ್ತೆ ಈ ಗಂಧರ್ವ ವಿವಾಹ ಯಕ್ಷ ವಿವಾಹ ರಾಕ್ಷಸಿ ವಿವಾಹ ಪಿಶಾಚಿ ವಿವಾಹ ಆಡುದು ಪೂರ ದುಂಬು ಅಕುಲು ದಾದ ಕೇಂದ್ರ ಮದುಮೆದ ಪದ್ಧತಿಯೇ ದಾಂತಿನ ಪೊರ್ತುಡು ಆಣು ಪೊಣ್ಣನ ಸಂಬಂಧನೇ ದಾಂತಿದ ಪೊರ್ತುಡು ಅಕುಲು ಬತ್ತಲೆ ಅದು ಪೋಂದಿತ್ತೇರಿ ಕೈಕಂಜಿಲ್ಲಕ್ಕನೆ ಪೂರ ಆ ನಾಗರಿಕತೆ ಮೂಲೋಡು ಅಕುಲು ಪೋಂದಿತ್ತಿನಂಚಿ ಐಡ್ದು ಬೊಕ್ಕ ಆಯನ ಕುಟುಂಬ ಪದ್ಧತಿ ಒಂಜಿ ಕಡೆ ಉಂತಿಯೇ ಐಡ್ದು ಬೊಕ್ಕ ಒಂಜಿ ಒರ್ತಿಡಪ್ಪ ಉಂತಾರೆ ಪತಿಯೇ ಐಡ್ದು ಬೊಕ್ಕ ಅಕುಲು ಒತ್ತರೆಡು ಉಂತಾರೆ ಪತಿಯೇರಿ ಇಂಚ ಪೂರ ಆದ ಕೌಟುಂಬಿಕ ಪದ್ಧತಿ ಬುಲೇಂಡು ಒಂಜಿ ಪೊಣ್ಣಡ್ದೆ ಒಂಜಿ ಬಾಲೆ ಆಪಿನಂಚಿನ ಒಂಜಿ ಸ್ಥಿತಿ ಬತ್ತನು ಒಂದು ನಾಗರಿಕತೆ ಬುಲೆ ಒಂದು ಬುಲೆ ಒಂದು ಬುಲೆ ಒಂದು ಬುಲೆ ಒಂದು ಆ ನಾವು ಇನಿಸ್ತ ಸ್ಥಿತಿಗೆ ಬನ್ನಾಗ ಕುಡ ಮದುಮೆಡ್ದು ದುಂಬೆ ಕುಡ ಎಂಚಿನ ನಮ್ಮ ಪ್ರೀ ವೆಡ್ಡಿಂಗ್ ಆ ಶೂಟಿಂಗ್ ಪೂರ ಶುರುವಾಡತ್ತೆ pre wedding shooting ಪೂರ ಶುರುವಾಡತ್ತ ಸಂಗೀತ ಶುರುವಾಂಡು ಒಂದು ಪೂರ ನಮ್ಮ ಒಯ್ಯನ್ನ ಬೊಡ್ಚಿ ಪನ್ಪಿನತ್ತು ಆಂಡ ಒಂಜಿ ರೀತಿದ ಆ ಸ್ವಚ್ಛ ಲೈಂಗಿಕ ಸಂಬಂಧ ಸ್ವಚ್ಛ ಕೌಟುಂಬಿಕ ಸಂಘ ಸಂಬಂಧೊಲೆಗ್ ಒಂದು ಮಲ್ಲ ಪೆಟ್ಟು ಕೊರೊಂದುಂಡು. ಆತ ಮಾತ್ರ ಆತ ಅಕಲ್ನ ಸಾಂಸಾರಿಕ ಬದುಕಿಗೆ ಅವು ಪೆಟ್ಟು ಕೊರೊಂದುಂಡು. ಡಾಕ್ಟರ್ ಪಂಡಿಲೆಕ್ಕ ಕೇವಲ ಒಂಜಿ ಲೈಂಗಿಕ ಆಕರ್ಷಣೆನೇ ಇನಿ ಮಧುಮೇಹ ಪನ್ಪಿನಂಚಿನ ಸ್ಥಿತಿಗೆ ಬತ್ತಿ ಯಾಪ ಮುಟುದುಂಡು ಅಡೆಗ್ ಆಯೆ ನಾಗರಿಕತೆ ತುತ್ತದ್ದು ದಿಕ್ಬೋದು ಕುಡ ದಾದಾಪುಡು ಕುಡ ಅವೇ ರೀತಿ ಬತ್ತಲೆ ಪೋಪಿನಂಚಿನ ಸ್ಥಿತಿ ನಂಗೆ ಬರೋದುಂಡು. ಹಲೋ ಹಲೋ ನಮಸ್ಕಾರ. ನಮಸ್ತೆ. ಏನಣ್ಣ? ಸೂರ್ಯಪ್ರಸಾದ್ ಬಂಟ್ವಾಳ. ಪಲ್ಲೆಣ್ಣ. ನಮ್ಮ ಈ ಪುರಾಣಗಳು ಮಾತ್ರ ತೂಪತಿ ಇತ್ತೆ ಬಹುಪತ್ಯತ್ವ ಮಾತ್ರ ಇತ್ತಿನೇನು ಇತ್ತೆ ಅವೇನು ಒಂಜಿ ಸರಿ ಸಾದಿಗೆ ಕಂತಿನಿ ಸೀತಾರಾಮೆ ಸೀತಾರಾಮೇನು ದಾದ ಆ ದಾಯಪಂಡ. ಹಲೋ ದಾಯಪಂಡ ಶ್ರೀರಾಮಚಂದ್ರನ ಆ ಜೀವನ ನೀಟ್ಟು ಏಕಪತ್ನಿ ಋತಸ್ಥವಾದ ಋತಸ್ಥಾದ ಏತ ಪೊರುಳು ಈ ಜೀವನ ಕೊನಪೇರು ಏತ ಪೊರುಳು ಕಣ್ಣನ ಬಿಡಿದು ಇಂಚ ಬೋರ್ಡು ಪನ್ನುಂಜಿ ಆದರ್ಶವಾದ ಜಗತ್ತಿಗೆ ತೋಜಿಪೈನ ಅವೇ ನೆಕ್ಸ್ಟ್ ಲಾಡ್ ಹಿಂದೂ ಲಾ ಇಂಚಿನುಂಡು ಅವೇ ಬತ್ತಂಡು ಏಕಪತ್ನಿ ನಮ್ಮ ನೇಟಿವ್ ಬೋರ್ಡು ಪನ್ಪಿನ ಏತೊಂಜಿ ಪೊರುಳುದ ಒಂದು ತುಲೆ ಐದು ಬಕ್ಕ ಆರ್ನ ಜೀವನನೇ ಒಂಜಿ ಆದರ್ಶ ಆದ ಆರ್ನ ಮದಿನೆಗಿಲ್ಲ ಬತ್ತಿನಿ ಕೆಲವೇ ಕೆಲವು ಜನ ಅಬ್ಬರ ಇಜ್ಜಾಂಡ್ ಒಂಜಿ 10 10 ಜನ ಮುಗಿದಾತಂಡು ಅಪಗದ ಅವೇ ಎಂಕಲ್ನ ಹಿರಿಯಕಲ್ ಮದ್ಮೆನಗಲ ಅಂಚನೆ ಇತ್ತೀನಿ. ಆ ಭಜನೆ ಮಂದಿರಡು ರಾಮ ಭಜನೆ ಮಂದಿರಡು ಮದಿಮೆ ಅವಂತೇರು ಅವನ 10 10 ಜನ ಸಂಬಂಧಗಳು ಪೋಂತೀನಿ ಇತ್ತ ಐದು ಪಕ್ಕ ಕೊರೋನಾ ಟೈಮ್ ಅಂಚನೆ ಅವಂದಿತ್ತೀನಿ ಐದು ಪಕ್ಕ ಡಾಮ್ ಡೂಮ್ ಮಾಂಡ್ ಓಕೆ ತೊಂದರೆಗೆ ಒಡೆಮುಟ್ಟ ಪರಿಸ್ಥಿತಿ ಎತ್ತಲು ಪಂಡ ಇನಿಕಾಲಗ ಆ ಮೊಬೈಲ್ ವಾಟ್ಸಪ್ ಮಾತ್ರ ಕಡಪಟ್ಟು ಕಡಪಟ್ಟು ಮದುವೆ ಪೋಯ್ಬೇಕ ಡೈವರ್ಸ್ ಪ್ರಕರಣ ಜಾಸ್ತಿ ಆಂಡ್ ಅದೇ ಒಂಜಿ ಹಿರಿಯಕಲ್ನ ಆಶೀರ್ವಾದ ಐತಿ ದಾಲ ಐತಿ ಮುಕ್ಕಲು ಮುಕ್ಕಲೆ ಮಾತೊಂಡಿ ಮುಕ್ಕಲೆ ಐಕೊಂಜಿ ವಿಧಿ ವಿಧಾನ ಮಲ್ಪುನ ಐತಿ ದಾರ ಮೇಪು ನಿಂಚೆ ಪಂಡ ಹಿರಿಯಕ್ಲೆ ಈ ಗೊತ್ತುಂಚಿ ಅಡೆ ಮುಟ್ಟ ಅದು ಗೋತು ನಿಂತೆ ಇತ್ತೆ ದಾದಾತು ಪಂಡ ಧಾರಾವಾಹಿ ಹೆಚ್ಚೆ ನಡಪತುಂಟು ಅಂಚೆ ಮದ್ಮೇಲೆ ನಡತೊಂದುಂಟು. ಅದೇ ಮದ್ಮೇಲೆ ಜಾಸ್ತಿ ದುಮ್ಮನಾಡಿ ಖರ್ಚು ಒಂದುಂಟು ಅವ ಕಲ್ಚರ್ ಮುಲ್ಪದ ಬಗ್ಗೆ ಎಂಕೆ ಎಂಕೆ ಗೊತ್ತಾವತ್ತೆ ಐತ ಐತ ನಮ್ಮ ದಾರದ ವಿಷಯ ಬಕ್ಕ ಮದುವೆದ ವಿಷಯ ಮಾನಸಿಕದ ವಿಷಯಕ್ಕೆ ಸವಿಸ್ತಾರವಾದ ನಮ್ಮ ಜನಕ್ಕೆ ಪಂಡ ಒಂಚೆ ಮುಟ್ಟಲಕ್ಕ ನನ್ನ ತುಂಬ ಒಂಚೆ ಬದಲಾವಣೆ ಚಾನ್ಸಸ್ ಉಂಟು. ಅದೇ ಕೂಡ ಕಿಟಿ ಪಾತ್ರ ಪಡೋಡು ಪತ್ರ ಎಟ್ಟು ಅನಿಸಿಕೆ ಸೊಲ್ಮೆಲ್ಲ ಸೊಲ್ಮೆಲ್ಲ ಐಕಾತ್ರನೇ ಇನಿ ದಾರೆ ದಿವೊಂದಿನಿ ಅದೇ ಖಂಡಿತ ಆರು ಬಾರಿ ಪೊರ್ಲುಡು ಮದಿತೇರೆ ನಮ್ಮತ್ತೆ ಬೇತೆ ಬೇತೆ ದಾರದ ಕ್ರಮಕ್ಕಲೇನು ನಮ್ಮ ತೂಪ ಡಾಕ್ಟರ್ ದಿಂಜ ವಿಷಯ ಆಯ್ತು ಪಂಡೇರಿ ಒಂಜಿ ಒಂದು ಏತ ಅಗತ್ಯ ಉಂಡು ಒಂದು ಕೇಂಡ ಈ ದಾರದ ಇನಿತ್ತ ವಿಷಯ ಪಟ್ಟಾಂಗುಡು ಏತ ಅಗತ್ಯ ಉಂಡು ಒಂದು ಕೇಂಡ ಇತ್ತ ಯಾರು ಅಣ್ಣೆ ಪಡಿಲಕ ಇನಿತ್ತ ಜೋಕುಲಿಗೆ ನಿಜವಾದ ನಮ್ಮ ಬದುಕದ ಪ್ರಮುಖ ಭಾಗ ಒಂದು ಪಣದು the ಮದುವೆ ಅಂದವಲ್ಲಿ ಗೊತ್ತೇಜ್ ಅದು ಕುಡಂಜಿ ಗಣೇಶನ ದುಂಬಿತೆ ಪೊದು ನಿಗಂಟ ಅನಗ ಆಣು ಬಣ್ಣು ಉಪ್ಪು ಉಪ್ಪುಂದಲ ಇತ್ತಿಜಾರಪ್ಪ ಉಪ್ಪರ್ನ ಹೆಜ್ಜಿ ಅದು ಒಂಜಿ ಲೆಕ್ಕೊಡು ನಮ್ಮ ದುಮ್ಮುದ ಕ್ರಮಕ್ಕುಲ್ ಪುರ ಇನಿ ನಡಪರೆ ಬಾರಿ ಬಂಗ ಆಪುಜಿ ಅದೇ ಬಣ್ಣ ಇನಿತ್ತ ಕಾಲ ಬದಲಾನಗ ಮನುಷ್ಯನ ಮನಸ್ಸು ಬದಲಾಪುಂಡು ಆ ಸಂಸ್ಕೃತಿ ಬದಲಾಪುಂಡು ಅವೇ ಕ್ರಮೊಟ್ಟು ಇನಿ ಆ ಅಪ್ಪೆಮ್ಮೆನೇ ತೂದು ಒಂಜಿ ಪೊಣ್ಣನ್ಕಂತ ಮದುವೆ ಮಲ್ತಂಡ ಅಕುಲು ಒಟ್ಟು ಉಪ್ಪೇರು ಡೈವರ್ಸ್ ಆವಂದೆ ಉಪ್ಪೆ ಉಪ್ಪೇರುದು ಪನರೆ ಸಾಧ್ಯ ಅತೆ ಅಂಚಾನಗ ಕಾಲುಡು ಆತುಂಡು ಒಂಜಿ ಕಾಲುಡು ಆದು ಪೋತು ಆದು ಪೋತು ಆದು ಪೋತು ಇತ್ತೆ ಅವೇನೇ ಇನಿ ಈರು ಇತ್ತೆ ಪಣ್ಯ ಪಾತ್ರನು ಅರ್ಧ ಒಪ್ಪಿಲಿ ದೇವನ್ನ ಅಕುಲೇ ತೂದು ಅಕುಲೇ ಆಯನಕುಲು ಅಕುಲೇ 10 ದಿನ ತಗುಲು ಬರ ಪಂಡೇರಿಂದಾಂಡ ಅವು ಪನ್ಪಿನ ಉಪ್ಪುಡು ಅವು ಉಪ್ಪುಡು ಅಂಚಾದ ಇನಿತ್ತ ಮನಸ್ಥಿತಿ ಎಂಚಿನಾತನಂದು ಕೇಂಡ ಇದೇ ಏಪ ನಂಕ್ ತೈನಿ ಪರಂಪರೆ ಬೋಡು ಪರಂಪರೆ ಬೋಡು ನಮ್ಮ ದಾಯ ಪನ್ಪ ದಾಯ ಪನ್ಪ ಅಂದು ಪನ್ನಾಗ ಆ ಪರಂಪರೆತ್ತ ಬೇರೆಡೆ ಉಪ್ಪುನು ಸತ್ವ ಆಗ ಏಪ ಒಂಜಿ ಆಣು ಪೊಣ್ಣನ ಆ ಸಂಬಂಧ ಅವು ಐಚ್ಛಿಕವಾದ ಸ್ವಚ್ಛಂದವಾದ ಅಕಲ್ನ ನಡುಟು ಇತ್ತುಂಡ ಮಾತ್ರ ಸಂಸಾರ ಎಡ್ಡೆ ಉಪ್ಪುಡು ಐಕೊಂಜಿ ದೇವರೇ ದಯಲ ಉಪ್ಪುಡು ಇನಿದಾದಾತಡು ಒಂಜಿ ವೇಳೆ ಅವು ತತ್ತದು ಇನಿತ್ತ ನಮ್ಮ ಸೀರಿಯಲ್ ಎಡ್ತು ಇಲಕ ನಮ್ಮ ಮಲ್ತದು ಪೋಯ ಅಂದಂಡ ಅವು ವ್ಯಭಿಚಾರ ಆಪುಡು ಇನಿ ಆ ಸ್ವತಂತ್ರ ಅಸ್ತಿತ್ವ ಬತ್ತದು ಆ ರೀತಿದ ಆಣುಪೊಣ್ಣನ ಸಂಬಂಧಲು ವ್ಯಭಿಚಾರದಂಚಿ ತಿರುಗೊಂದು ಪುನೆಟ್ಟಾತ್ರ ಈ ದಾರೆ ಪನ್ಪಿನಂಚಿನ ಈ ಪರಿಕಲ್ಪನೆನು ಬುಡುದು ದೂರ ಪೋಪಿನೆಟ್ಟಾತ್ರ ಅತ್ತಡ ಅವೇನೊಂಜಿ ರೀತಿ ನಾಟಕೀಯವಾದ ಅವಿನೊಂಜಿ ರೀತಿ ವ್ಯಾವಹಾರಿಕವಾದ ಅವೇನೊಂಜಿ ರೀತಿ ಕಣ್ಣು ಕಟ್ಟಿದ ರೀತಿ ದೆತೊನ್ನೆಟ್ಟಾತ್ರ ದುಂಬು ಐಡು ದುಂಬು ಮದುಮೇಡು ದುಂಬು ಪೂರಾ ವ್ಯವಹಾರಲೇನು ಮುಗೀತದೆ ಐದು ಬೊಕ್ಕ ಅಂದ ಲಿವಿಂಗ್ ಟುಗೆದರ್ ಆಯ್ ಬೊಕ್ಕ ಅಕೇರಿಗೆ ಪರಬೇರೇನು ಪೂರ ಲೆತ್ತೊಂದು ಬತ್ತದ ಅಲ್ಪ ದಲ್ಯ ಪಾಡುನು ಅವು ಮಲ್ಪುನು ಪೂಸೀರೆ ಕೊರ್ಪಿನಿ ಪೂರ ಕ್ರಮ ಮಲ್ತದ ವರ ಮಾಲೆ ಪಾಡುನಿ ಬೊಕ್ಕ ಕೈ ಕೈ ಪತ್ತೊಂದು ಬಲ್ತೇರಿಂದಾಂಡ ಐಡ್ದು ಬೊಕ್ಕ ಅಕಲ್ನ ಡೈವರ್ಸ ನಾನೇ ಗೊತ್ತಾಪಿನಿ ಹಿರಿಯರಿಗೆ ಅಂಚಿತ್ತಿನ ಕಾಲ ಬರಂದಿ ಲೆಕ್ಕ ನಮ್ಮ ಎಕಡೆ ವಿಶಾಲ್ ಪಂಡಿ ಲೆಕ್ಕ ದಾದಮಲ್ಪೋಡು ಒಂದು ಕೇಂಡ ಜೋಕುಲೆಗೆ ಐತ ವಿಷಯ ನೊಂಚೂರು ತೆರಿಪೌಡಿ ಇನಿ ದೊಡ್ಡ ನಕುಲು ಕಮ್ಮಿ ಆಗ್ತಿರು ಇನಿ ದೊಡ್ಡ ತಿನಕುಲು ಹೆಚ್ಚಾದ ದೊಡ್ಡ ನಕುಲು ಕಮ್ಮಿ ಆಗ್ತದೆ. ಆ ದೊಡ್ಡ ನಕುಲು ದೊಡ್ಡ ನಕುಲು ಯಾಪ ಕಮ್ಮಿ ಆಗ್ತದೆ? ಇಂಗ್ಲಿಷ್ ದೊಡ್ಡ ನಕುಲು ಇಂಗ್ಲಿಷ್ ದೊಡ್ಡ ಇಂಗ್ಲಿಷ್ ದೊಡ್ಡ ನಕುಲು ಆತೀರ ಅವಕಲೆಗೆ ದೊಡ್ಡ ಅಂದ್ ಬಣ ಆಂಟಿ ನಕುಲಕುಲು ಅಂಚಿತ್ತಿನ ಈ ಕಾಲೋಡು ನಮ್ಮ ದಾರೇನು ನಿಜ ಸ್ಥಿತಿಟ್ಟು ನಮ್ಮ ಬರಿತೊಂದು ಪೋಡು ಪನ್ಪಿನ ಪಾತೆರನು ಪಂಡೊಂದು ಒಂತೆ ಕಡೆಸದು ನಮ್ಮ ಪಟ್ಟಾಂಗದ ಕಟ್ಟೆಗೆ ಬರ್ಕ ಇನಿತ್ತ ಪಟ್ಟಾಂಗದ ಕಟ್ಟೆಡೆ doctor Y N Shettar Naveen Shetty Edmemar ಬೊಕ್ಕ ಸಂಕಮಾರ್ ಮೊಕ್ಕಲ್ನ ದಾರೆ ದಾರೇಡು ನಮ್ಮ ದಿಂಜ ವಿಷಯ ತೆರಿಯೊಂದ್ರೆ ಬಾಕಿ ಉಂಡಿತ್ತೆ ಈರ್ನ ಏತೆ ಕೂತುದುಂಡು ಯಕ್ಷ ಪೋಂಡು ಇತ್ತ ದಾದಾತ ನಮ್ಮ ಮದ್ಮೆ ಪೂರ ಅಂಚಿಲತ್ತ ಇಂಚಿಲತ್ತ ವೈದಿಕದ ವಿಧಿವಿಧಾನ ನಮ್ಮ ದೆತೊನ್ನೆ ಬೊಕ್ಕ ನಮ್ಮ ತುಳುವ ಕಟ್ಟದ ಏನು ಬಂಟ ದಾರ ಮಾತ ಪಣ್ಪೇರ ಆ ದಾರಿಗಳು ಕಡಿಮೆ ಆತ ರೈತ ಮಿತ್ತ ವಿಶ್ವಾಸ ಎಲ್ಲ ಕಡಿಮೆ ಆಯ್ತು ಒಲ್ಪ ಆರತಿ ಉಂಡು ಸ್ವಲ್ಪ ಹೋಮ ಉಂಡು ಮಾತ್ರ ನಂಗೆ ತೋಜು ಒರಿದಿನ ನಮ್ಮ ಪದ್ಧತಿಲಿ ತೋಜು ಕೊಡೊಂಜಿ ಡಾಕ್ಟರ್ ಒಂಜಿ ಗೊಂದಲ ಆಯ್ತು ನಡುಟ್ಟು ಇತ್ತೆ ನಮ್ಮ ಪೊಣ್ಣು ಒಚ್ಚಿದು ಕೊರ್ಪಿನ ಅವು ಒನಸು ಮಲ್ತದು ಒಚ್ಚಿದು ಕೊರ್ಪಿನ ಅದು ಒಚ್ಚಿದು ಕೊರ್ದು ಒನಸು ಮಲ್ಪಿನ ಒಂದೊಂಜಿ ಕೆಲವು ಕಡೆ ಗೊಂದಲ ನಮ್ಮ ಪಿರ ಮಸ್ತ್ ಮದ್ಮೆದ ಪದ್ಧತಿನ ಪಿರಕ ನೋಡುಂದ ಒಂಜಿಟ ಪೊರ್ತುಡು ಕೊಡಿಪು ಕೊಡಿಪಾದು ದೊಂಪ ಪಾಡೊಂದಿತ್ತೆರಿಗೆ ಬಜ್ಜಿ ಮಾಡಲು ಕಟ್ಟದು ಕೊಡಿಪು ಐತ ಮಿತ್ತ ಮಣ್ಣು ಪಾಡ್ದು ಕೊಡಿಪು ಕೊಡಿಪಾದು ಅಂತರ್ದೊಂಪ ಮಲ್ತದು ಐಕ್ ಮುಡ್ಡೆಲದ ತಟ್ಟಿ ಪಿಂಗಾರದ ಒಂದು ಕಟ್ಟದು ಎಸಲನ್ನು ಕಟ್ಟದು ಆ ಒಂದು ಇತ್ತಿನ ಒಂಜಿ ಕಾಲದ ಮದುಮೆ ಇತ್ತು ಅಪ್ಪದ ಇತ್ತ ದುಂಬು ಮಾಣ ಕುರ್ಸು ಕುಲ್ಲರೆ ರಿಜ್ಜಿ ಮಣೆ ದಾರದ ಮಣೆ ಅಂತ ಐಕ್ ಒಂಜಿ ಆಯಲ ಇತ್ತು ದಾರದ ಮಣಕ್ಕೆ ಒಂಜಿ ಆಯಲ ಇತ್ತು. ಹಲೋ ಹಲೋ ಸದಾಶಿವರೇ ಇರೇಗೆ ಮದುವೆ ಆನಾಗ ಎಂಚ ದಾರೆ ಆತೀನಿ ಅಲ್ತ ಸುರು ಮಲ್ಪಲೆ ಎಂಚೆ ಕ್ರಮ ಆಗ್ತದೆ ಪನ್ನೆ ವಾ ಕ್ರಮ ಎನ್ನ ಮತ್ತೆ ಆದಾಂಡು ಮತ್ತೆ 20-22 ವರ್ಷ ಅಂದ ಇತ್ತದ ಮದ್ಮೆದ ಮತ್ತೆ ಸುನಗ ಬೇಜಾರಾಪುಂಡು ದಾಯ್ ಬೇಜಾರಾಪುಂಡು ಇತ್ತದ ಮದ್ಮೆದ ಮತ್ತೆ ಆತ ಸ್ಥಿತಿಗತಿ ಎದ್ದೆ ಇತ್ತೆ ನಮಗಾಲ ಪಾತ್ರ ಕೊಂಡು ನಿಕಡೆ ಇದ್ದೆ ಪನಪೆ ಕುಲ್ಲೆ ಮಂಪಂದು ಇತ್ತದ ಕಾಲದ ಬೇತೆ ನಿಕನ ಕಾಲದ ಬೇತೆ ಬಂತೆ ಅತೆ ಆಡು ನಮ್ಮ ಪನ್ಪಿನೇನ್ ಪಾನೋಡೆತ್ತ ನಮ್ಮ ಒಂಜಿ ನಮ್ಮಾತಿಗೆ ಒಂದು ಪಟ್ಟಕ ಕಟ್ಪುನಕ್ಕೆ ತಾನವ ರಾತ್ರಿ ಅವು ಕಾರ್ಯರೂಪ ಗ್ಯಾರಂಟಿ ನಮ್ಮ ಪಟ್ಟಾಂಗ ಇತ್ತದ ಪೊಣ್ಣು ಆಂಡ್ ಪೂರ ಡ್ಯಾನ್ಸ್ ಮಲ್ತೊಂದು ಬರ್ಬೇಡ ಆಂಡ ಕಾರ್ಯರೂಪವು ಬರಡು ಕುಲ್ಲಾಡು ನಮ್ಮ ಪನ್ಪಿನೇನ್ ಪಾನೋಡು ಅಂದ್ ಪೊನ್ನಡ ಕೇಳೋಡು ಈಯೋಲ್ಲ ಆನಂದ್ ತೂತನ ಮಾರದೆ ಆ ಪೊಣ್ಣು ಬಂದಿದ್ದು ಪಕ್ಕ ಎಂಚಿತ್ತೆ ಮದ್ಮೆ ಗೊತ್ತಿಲ್ಲ ಎಂಚಿತ್ತೆ ಮದ್ಮೆ ಗೊತ್ತಿಲ್ಲ ಅವು ಯಾಕಂದ್ರೆ ದೈವದೇವು ಗಂಚಾದುಪ್ಪು ಅವು ಸೆಟ್ಟಿಂಗ್ ಉನ್ನದನ್ನ ಯಾನೇನು ಸೆಟ್ಟಿಂಗ್ ಇನ್ನು ಉನ್ನದ ಬೊರ್ಚು ಬೊರ್ಚು ಬಂದು ಬಕ್ಕ ಪ್ರಾಯ ಕಡೆಸುನು ಬಕ್ಕ ಪ್ರಾಯ ಬಕ್ಕ ಮದ್ಮೆ ಮಲ್ತಂಡ ಬಕ್ಕ ಅವ್ಳು ಮದ್ಮೆದ ಮಂಟ ಬೋಡು ಒಂಜಿ ಸ್ವೀಟ್ ಬಾಯಿ ಚಕಿದ ಮುಟ್ಟು ದೀಪ ನಡೆ ಮುಟ್ಟ ಪೊಣ್ಣು ತುಂಬೋದು ಸೇರಿ ಆ ಗ್ರಾಮ ಸರ್ ಬಾಯಿ ಅವು ದಾದಾತನಿಗೆ ಸಲುಗೆ ಹೆಚ್ಚಾತನ ನಿಕ್ ನಾವು ನಮ್ಮ ಎಂದಿನ ನಮ್ಮ ಸಂಸ್ಕೃತಿ ದೊಡ್ಡದು ಪಾಶ್ಚಾತ್ಯ ಸಂಸ್ಕೃತಿ ಕೆಲವು ತುರುಕಿ ತುಯ್ಯ ಬಕ್ಕ ಮದ್ಮೆ ಆಯ್ತು ಮದ್ಮೆ ಇತ್ತೆ ಗಡ್ಡ ದೀಯಡ ಜೀವನೋಡು ಗಡ್ಡ ದೀವೊಂದು ಇತ್ತೇಡ ಆ ಮದ್ಮೆ ದಾರಿ ಸರ ದೆಪ್ಪು ಜಾತಿ ನಿಜವಾದ ಗಡ್ಡ ಉಪ್ಪರೆ ಬಲ್ಲೆ ಅತಿ ಮದ್ಮೆನಾಗ ಇತ್ತೆ ಮೋಂದಲೆ ಮೋಂದಲೆ ಬೆನ್ಪಿನಿ ಮೋಂದಲೆ ಬೆನ್ಪಿನ ಐಕ್ಯತೆ ದುಂಬು ಅಂದ ಅಂದ ಅಂತ ಸರಿ ಅಣ್ಣ ಸ್ವಲ್ಪ ಮದ್ಮೆ ಗಡ್ಡದ ಅಂತಿನ ಮದ್ಮೆ ಕಮ್ಮಿ ತೋಜೊಂದು ಗಡ್ಡ ಎತ್ತಿನ ನೆಪು ನಿಜ ಪೂರ ಗಡ್ಡದ ಮದ್ಮೆ ಇರಲೇ ಪೂರ ಆವು ಸೊಲ್ಮೇಲ ಅಣ್ಣ ಡಾಕ್ಟರ್ ಕಡೆ ಬಂದಂತೇರಿ ಡಾಕ್ಟರ್ ಪಲ್ಲೆ ದೊಂಪ ಜಾಪಿನ ದೊಂಪ ದೊಂಪ ಅಪಗ ದಾರದ ಮಣೆ ಇತ್ತು ಕಡೆ ಪಂಡೇರು ಕೊಟ್ಟು ಬೊಕ್ಕ ಕಡೆ ಒಂಜಿ ಜವಣೆ ಒಂಜಿ ಪಾತ್ರ ಬಂದಾಗ ಪೂಸೀರೆ ಅಂತ ಪಂಡೇರು ಮದುಮೇಡು ಪೂಸೀರೆ ಬಂಜಿನಾಲೆ ಬಾಯ್ಕೇಡು ಮಾತ್ರ ಪೂಸೀರೆ ಕೊರ್ಪಿನಿ ದಕ್ಕೆ ಸಿರ್ದೇಶದ ಮರ್ಯಾದೆ ಅಂತ ಬಂದ್ಬಿಡಿ ಸಿರ್ದೇಶದ ಮರ್ಯಾದೆಡು ಸೀರೆ ಕೊರ್ರೆ ಉಂಡು ಐತೊಟ್ಟು ಪನವು ಪೂಸೀರೆ ಕೊರ್ಪಿನಿ ಪನ್ಪೇರತ್ತೆ ಪೂಸೀರೆ ಪೂಲ ಸೀರೆ ಎತ್ತಂಡ ಯಾವ I ಪುದರ್ ಹಾಕಲು ಪೂಸೀರೆ ಪೂಸೀರೆ ಕೊರ್ಪಿನಿ ಬಾಯ್ಕೆ ಪಿಂಗಾರ ಅವು ಪಿಂಗಾರದ ಹೆಸರು ಬೊಕ್ಕ ಆಣ್ ಬಂಜಿನಾಲ್ನ ಕಂಡನೆ ಬಂಜಿನಾಲ್ನ ತಲೆಗೆ ಪೂದಿವರೆಗೆ ಉಂಡು ಅವು ಪಿಂಗಾರನೆ ದೀಪಿನಂಚಿನ ಕ್ರಮ ಉಂಡು ಅಂಚ ಈ ಮದುಮೆದ ಕಟ್ಟಡ ಎಕಡೆ ಪಂಡಿರ ಅವು ಕಬೆ ತೋರಣ ಮುಹೂರ್ತ ಅಂದುಂಡು ಕಬೆ ತೋರಣ ಅಂದು ಆ ತೋರಣ ಮುಹೂರ್ತದ ಬೊಕ್ಕ ಮುಹೂರ್ತದ ಕಮ್ಮ ಪಾಡ್ರೆಗೆ ಉಂಡು ಮುಹೂರ್ತದ ಕಮ್ಮ ಹೆಚ್ಚು ಪೊರ್ತು ಇಜ್ಜಿ ನಂಗೆ ಇಜ್ಜಿಂದ ಅವೇನು ವಿವರಣೆ ಉಂಡು 4 ಫೀಟ್ ಅಡಿತ ಒಂಜಿ ಒಂದೇತ ಬೊಲ್ಪಾಲದ ಒಂದೇನು ಪಾಡ ಅಂದಂದು ಪೊಂಗಾರ ಇತ್ತಂದ್ರೆ ಬೊಲ್ಪಾಲೆಲ್ಲ ಹಾಪುಂಡು ಪೊಂಗಾರದ ಉಲಾಡ್ದು ಹೆಚ್ಚಾದ ಒಟ್ಟೆ ಇಪ್ಪುಂಡು ಐಟ್ ಒಂದು ಮಲ್ಪರೆಗೆ ಹಾಪು ಹೆಚ್ಚಾದ ಕಬೆ ತೋರಣ ಮಲ್ಪುನು ಪೊಂಗಾರ ಅಂದವು ಪೊಂಗಾರಡು ಮಲ್ಪೇರು ಈ ಬೊಲ್ಪಾಲದ ಮುಟ್ಟುಲ ಬೊಕ್ಕ ಬೊಲ್ಪಾಲದ ಮುರ್ತದ ಕಂಬಲ ಹೆಚ್ಚಾದ ಪಾಲದಟ್ಟೆ ಮಲ್ಪುಂಡು ಅವನು ಈಶಾನ್ಯ ಮೂಲೆಡೆ ಐಕ್ ಪಾಡ್ದು ಊರ್ದ ಗುರುಕಾರನಗಳು ಮಾತ ಬತ್ತದು ಪೇರ ನೀರ ಮೈತದು ಆ ಕಂಬನು ಪಾಡ್ದು ಐಕ್ ಮಡ್ಡೆಲೆ ಐತ ಮಲ್ತದು ಐಡ್ದು ಬೊಕ್ಕ ಎಕಡೆ ಪನ್ನೆಂಚ ಮಿತ್ತು ಕೊಡಿ ಕಟ್ಟದು ಕುರ್ಸುದಿದ್ದು ಐಟು ಬೊಲ್ದು ಕುಂಟು ಪಾಡ್ದು ಐಟು ಮದ್ಮಯನ್ ಕುಲ್ಲಾದು ಅಥವಾ ಮದ್ಮಲನ್ ಕುಲ್ಲಾದು ಪೂವಾರಿ ಪತ್ತದು ಅಲ್ಪಲ ಅಲ್ಪ ದೇಶದವರೆಗೆ ಉಂಡು ಕಾರುಂಗೆಲ್ಲ ದೀಪಿನ ಅಲ್ಪ ಅಂದು ಅಲ್ಪನೇ ಕಾರುಂಗಲೆಲ್ಲ ದೀದು ದೇಶದ ಒಂಜಿ ಮಾಹಿತಿ ಕೊರಟು ಡಾಕ್ಟ್ರೆ ಇನಿ ಕುಲ್ಲೆಕ್ ಲಕ್ನಿಕ್ ದೇಶ ಬಣ್ಣ ಕ್ರಮಕ್ಕೆ ಹೋಯ್ದ ಬಹುಶಃ ರಡ್ಡೇ ಸರ್ತಿನ ಮಾಹಿತಿ ಇತ್ತ ದೇಶ ಬಾಂಡ್ ಮದ್ಮೆಗೆ ಮಾತ್ರ ಇತ್ತ ಬಂಜಿನ ಕಲೆಗಳ ದೇಶ ಪಾಡರು ಮಲ್ಲ ತಪ್ಪು ನಿಜವಾದ ಬಂಜಿನ ಪೊಣ್ಯವೇನು ಬಾಯಕದ ಪೊರ್ತುಡು ಒವ್ವೇ ಬೇತೆ ಆಣುಲು ಮುಟ್ಟು ಲೆಕ್ಕ ಇಜ್ಜಿ ದುಮ್ಮದ ಕ್ರಮ ಅಂಚ ಇತ್ತು ಬಂದಾಗ ಏರು ಆಲೆನ್ ಮುಟ್ಟಿಯೇರು ಅಕಲ್ನ ಒಂಜಿ ಗುಣಲ ಬಾಲೆಗೆ ಬರ್ಪುಣು ಅನ್ಪುಣಂಚಿನ ಒಂಜಿ ದುಮ್ಮದ ನಂಬಿಕೆ ಇತ್ತು ಇನಿ ಮಾತ ಕಡೆ ಇಟ್ಲವೇನು ಮಲ್ಪೇರು ಆಕ್ಷೇಪ ಇತ್ತ ಪ್ರೀ ಶೂಟಿಂಗ್ ಮಲ್ತಾರೆ ಆ ಪ್ರೀ ಶೂಟಿಂಗ್ ಅಪಾಯ ಅಂಚಿನ ಮಂಡಲ ದೇವರ ದೇಟ ಅಂಚ ಅವರೇ ಬಲ್ಲಿ ಆತ ಪೂರ ಶೂಟಿಂಗ್ ಮಲ್ತಿನ ಹಿಡ್ಬೇಕ ಅಕಸ್ಮಾತ್ ಹೂವ ಒಂಜಿ ಒಂದಿಟ್ಟು ಆ ಬಾಣ ಪೊಣ್ಣ ಆಣ ಪೊಣ್ಣ ಕರಿದು ಪೋಣುಂದಾಂಡ ಅಥವಾ ಮದ್ಮೆ ಕಡಿದು ಪೋಣುಂದಾಂಡ ಅವೇನು ಆ ಪೊಟೊಕ್ಲೇನು ಒಂದೇನು ಮಾತ ತುಂಗೊಂದು ದುಃಖಂದು ದುಃಖಿಸ ಒಂದು ಇಪ್ಪಡವ ದುಃಖೋಡು ಇಪ್ಪಡವ ಒಂದೇನು ಮಾತ ವಿಪರೀತವಾದ ಮಾತ ಮಲ್ಪರ ಪೋದು ಇನ್ನಕ್ಕೆ ಮಾನಸಿಕ ಅಸ್ವಸ್ಥತೆ ಬರ್ಪುಣಂಚಿನ ಬರ ಪನ್ಪುಣಂಚಿನ ಒಂದು ಮಾತ ಸಾಧ್ಯತೆಲು ನಮ್ಮನೆ ಒಯ್ತು ಪಾಡೊಂದು ಲೆಕ್ಕ ಉಂಡು ಎಕಡೊಂದು ಪ್ರಶ್ನೆ ಬರ್ತದೆ ಮಾಮಿ ಸುಖೆ ಪೋರೆಗಿಜ್ಜಿ ಮಾಮಿ ಸಿಕ್ಕಿಡ್ದು ದುಂಬು ಮಾಮಿ ಮದ್ಮೆಗೆಲ ಪೋರೆಜ್ಜಿ ಅವಳು ಬಂದಾಗ ಆ ಕಾಲಡು ಮಸ್ತ್ ಪಿರಾಕದ ಕಾಲ ಏಪ ಪೊಣ್ಣಂಗೆ ಎಡಮ ವರ್ಷದ ಮದುವೆ ಅಲ್ತು ಕೊರಡು ಪ್ರಾಯ ಬರಡು ದುಂಬ ಅಲ್ಲಿಗೆ ಮದುವೆ ಅಲ್ಪೋಡು ಎಡಮ ವರ್ಷದ ಮದುವೆ ಆಲ್ ಪ್ರಾಯಕ್ಕೆ ಬತ್ತಲು ಅಣ್ಣ ಬೊಕ್ಕ ಅಲ್ಲಿಗೆ ಮದುವೆ ಅಲ್ಪರಜ್ಜಿ ಕಾಡಿಗೆ ಬಿಡೋಡು ಇರು ದೈವ ಇತ್ತಿನ ಕಥೆ ಗೊತ್ತುಂಟು ಅಂಚ ಎಡಮ ವರ್ಷದ ದುಂಬೆ ಅಗಲು ಮದುವೆ ಮಲ್ತು ಕೊರ್ತೇರಂದಾಂಡ ಒಂಜಿ ಸಾರಿ ಪೋದು ಕಂಡನ ಇಲ್ಲನ ಅಲ್ಲಿಗೆ ತೋಜಾದು ಇನ್ನಿತ್ತ ನಮ್ಮೆಟ್ಟು ತೊಡಮೆನೆ ಹೊಸ ಮದುಮಲು ಮತ್ತು ಕ್ರಮ ಇತ್ತು ಮಾತೆನ್ನೆಲ್ಲ ಒಂಜಿ ಪ್ರಶ್ನೆ ಉಂಡು ಇಂಚಿನ ಪೊಣ್ಣನ ಆಯನ ಇಲ್ಲನ್ ತೂದು ತೋಜಾದು ಪಿರದೇ ಇಲ್ಲ ತೋರ್ ಅವಲ್ಲಿ ಬುಡ್ದು ಬರಲ್ಲ ತನಗೆಲ್ಲ ಅಣ್ಣ ಒಂದು ಪೂರ್ವ ಪದ್ಧತಿದ ಒಂಜಿ ಛಾಯೆ ಆತೆ ಐತ ನಿರೆಲೆ ದುಂಬ ಅಲೆನು ಪಿರಲೆ ತಂದು ಬತ್ತದು ಐದು ಬೊಕ್ಕ ಅಲ್ಲಿ ಪ್ರಾಯೋಗ ಬತ್ತಿನ ಹಿಡ್ದು ಬೊಕ್ಕ ಪ್ರಾಯೋಗ ಬತ್ತಿದ ಪಿಲೆ ಕರಿತದು ಅಲ್ಲಿಗೆ ತರನೀರು ತಲಿಪಾದು ಕಣ್ಣನೆಲ್ಲ ಪಣದು ಕಡಪು ಪ್ರಾಯೋಗ ಬೈದಲು ಅಂಚಾದ ನಿಗುಲು ಬತ್ತಿಲ್ಲ ತಂದು ಪೋಲೆ ಎಂದು ಆನಿ ಈ ಮಾಮಿನ ಸೂರು ತೂಪುನ ಐಕ್ ರಡ್ಡು ಅರ್ಥ ಉಂಡು ಒಂಜಿ ಮಾಮಿ ಸಿಕ್ಕೆ ಅಂದ್ ಬಂದ್ಪೇರು ಮಾಮಿ ಸೂಕೆ ಅಂದ್ ಮಾಮಿ ನಾನಿ ಮುಟ್ಟಾಯ ತೂವರ್ಲೆ ಇಜ್ಜಿ ದೇಪಣ್ಣ ಮದ್ಮೆಗೆ ಮಾಮಿ ಬೈದಿಜ್ಜಿ ಅಂಚ ಆನಿ ಆಲು ತಮ್ಮನ ಪಾಡ್ದು ಮದುಮಯಗ್ ಬೋಡುತ್ತಿನ ಉಡುಗೆರೆನ್ ಮಾತ ಕೊರ್ದು ಆಯ ಬರ್ರೆಗ್ ಈ ತೊಡಮಾನೆ ಕೇರಳಡ್ ಮಾತ ತುಡಮಾನನ್ ತುಡಮಾನಂ ಬಂದಾಗ ಆಯಗ್ ಮರ್ಯಾದೆ ಮಲ್ಪುಂಡು ಅರ್ಥ ಬರ್ಪುಂಡು ಬೊಕ್ಕ ಆಯ ಬರ್ರೆ ಪದ್ದರೆಡೆ ಬರ್ರೆ ತೊಡಗುನು Tulu ಭಾಷೆಡ್ ತೊಡಗುನ್ ಬಂದಾಗ ಶುರು ಮಲ್ಪುನು ಉಂಡು ಕನ್ನಡಲ್ಲ ಶಬ್ದ ಉಂಡು ತೊಡಗು ನಿಕ್ಕು ದಾನೆ ತೊಡಗುನು ಅಂದ್ ಪನ್ಪೆರ್ ಅಂಚ ಆ ಶುರು ಆಪುನಂಚಿನ ಆ ಒಂದನೆ ತೊಡಮೆನೆ ಅಂದ್ ಪನೊಂದಿತ್ತೆರ್ ಇತ್ತೆ ಮಾತ ಅವು ಮರ್ಜ್ ಆತುಂಡು ಒಂಜೆಕೊಂಜಿ ಸೇರ್ಪಡೆ ಅಂದ್ ಅತೆ ಇಂಕ್ ತೋಜುಂಡು ಇತ್ತೆ ದಾರೆದ ಉಲಾಯಿಡ್ ಈ ಎಕಡಂಜನ್ ಅವು ಒಂಜಿ ಕೆಲವು ಗೊಂದಲ ನಮ್ಮ ವನಸು ಮಲ್ಪುನ ಸುರುಟ ಒಣಸು ದುಂಬ ಅತ್ತಡ ಪೊಣ್ಣನ ಒಚ್ಚಿದ ಕೊರ್ಪಿನ ದುಂಬ ದಿಬ್ಬಣ ಬತ್ತನೆ ಏಪಲ ಆಣನ ಇಲ್ಲಡ ಮದ್ಮೆ ಪೊಣ್ಣ ದಿಬ್ಬನ ಬರ್ಪುಂಡು ಈರು ಪಾಡ್ದನ ತೂದು ಆ ಪೊಣ್ಣ ಸಿರಿನ ದಿಬ್ಬನ ಪೋಪುನ ಅಂಚಿನ ಈ ಕತೆ ಮಾತ ಬರ್ಪುಂಡು ಆಣನ ಇಲ್ಲಡ ದಿಬ್ಬನ ಅನ್ನಗ ಪೊಣ್ಣನ ಎದುಕೊನುವೆರ್ ಅಕುಲು ಕಳಸ ಕಂಡನಿ ಬತ್ತದ ಎದುಕೊನುವೆರ್ ಐಕ್ ನೆಲಕ್ ದಲ್ಲೆ ಪಾಡೊಂದು ಅಥವಾ ಪಾವಡೆ ಪಾಡೊಂದು ಐಟ್ ನಡತು ಬೊಲ್ಪಾಲದ ಮುಟ್ಟು ಪಾಡೊಂದು ಪೋಪೆರ್ ಐಟ್ ದುಂಬು ಇನ್ನ ತೋರಣ ತೋರಣ ಊರ್ದಕ್ಲು ಬತ್ತದ ಗುರ್ಕಾರ್ನಕ್ಲು ಬತ್ತದ ತೋರಣ ಏರಾದು ಪೂವರಿ ದಕ್ಕದು ಮತ್ತು ತಯಾರು ಮಲ್ತ್ ದೀಪೆರ್ ಐಟ್ ಬೊಕ್ಕ ಮಣೆ ತುಂತುದು ಕಾರುಗ್ ನೀರು ಪಾಡ್ದು ಆ ಬೊಲ್ಪಾಲದ ಮುಟ್ಟು ಪಾಡೊಂದು ಆ ದಲ್ಯಡ್ ಅಕುಲು ನಡತೊಂದು ಮಿತ್ತು ಬರ್ಪೆರ್ ಅಥವಾ ದಾರದ ಮಂಟಮೆಗ್ ಬರ್ಪೆರ್ ಮಂಟಮಗೆ ಬತ್ತಿನ ಕೂಡ್ಲೆಗ್ ಈ ಆಣ ಕಡೆ ತಗುಲು ಪೊಣ್ಣ ಕಡೆ ತಗಲ್ಡ ಕೇನೋಡು ಒಂಜಿ ಚೊಂಬುಡು ನೀರು ಪತ್ತೊಂದು ದಾರ ದುಂಬ ಒಣಸು ದುಂಬ ಅಂದ್ ಅಕುಲು ಒಣಸು ದುಂಬ ಅಂದ್ ಪಂಡರಿಂದ ಒಣಸು ಮಲ್ತದೆ ದಾರ ದಾರ ದುಂಬ ಪಂಡರ್ದ ದಾರ ಸುರುಟಾಪಿನ ಬೊಕ್ಕ ಒಣಸು ಅಂಚ ಅಂಚಿನ ಒಂಜಿ ಪದ್ಧತಿ ಒಂಜಿ ಕಾಲೋಡು ಇತ್ತನ್ಗೆ ನಮ್ಮ ಬೇತೆ ಬೇತೆ ತುಳುತ ನಮ್ಮ ದಾಯ ಮಲ್ತುಪ್ಪೇರಿತ್ತೆ ದಾರ ಹಿಡ್ದು ದುಂಬು ಒಣಸಾಪಿನ ಅರ್ಥ ಉಂಡ ಅರ್ಥದಾದ ಬನ್ನಗ ದುಂಬುಡು ಮಾತ ನಡತ್ತೊಂದೇ ಪೋಪುಂಡು ಭಾರಿ ದೂರ ಮುಟ್ಟ ಮದ್ಮಲೆನ್ ಮೇನೆಡೆ ತುಂಬೊಂದು ಅವಲು ಮೊಗಲು ಬೆಲ್ಲ ನೀರು ಬಡವಾತಿನ ಕಲೆಗೆ ಸುರುಟು ಒಣಸ್ ಪಾಡ್ದು ದಾರೆ ತಡ ಅಂಡಲ ಮಲ್ಲಜ್ಜಿ ಸುರುಟು ಅಕಡೆ ಕೇನೋಡು ಸ್ಪಷ್ಟೀಕರಣ ಆ ಎನ್ನ ಅಮ್ಮೇರ್ನ ಮದುವೆ ಏನಪ್ಪ ಇತ್ತಜಿಡ್ಲ ಅಮ್ಮೇರ್ ಬೊಕ್ಕ ಪಣೊಂದಿತ್ತೇರಿ ಎಂಚಿನ ಅಂದ್ಕೆಂಡ ಭಾರಿ ಗಮ್ಮತ್ತಿತ್ತು ನಾವು ಹೊಸ ಬೆಟ್ಟು ಪೊಸೋಡಿಡು ಪೊಣ್ಣ ಇಲ್ಲಿ ಆ ಸಂಕಮಾರ್ಡು ಆಣ ಇಲ್ಲಿ ಸಂಕಮಾರ್ದ ಇಲ್ಲಡೆ ಮದುವೆ ಅಂತರ್ದೊಂಪ ಪಾಡ್ದು ಬಾರಿ ಮಲ್ಲ ಇಡೀ ಕೂಡಿ ಕುಟುಂಬ ಪೂರ ಒಟ್ಟಾದು ಊರು ಒಟ್ಟಾದು ಊರ್ದ ಕುಲೆ ಒಣಸು ಪೂರ ತಯಾರು ಮಲ್ತದ ಮಲ್ಪುನಂಚಿನ ಕಾಲ ಇಡೀ ತೋಟೋಗಿಡೀ ದೊಂಪನೆ ಮಡಲ್ದ ದೊಂಪ ಪಾಡ್ದು ಪೂರ ಒಂದು ಮಲ್ತನಿಗೆ ಅಮ್ಮೇರು ತಯ್ಯರೆ ಹಿಡ್ದು ದುಂಬುಲ ಗಮ್ಮತ್ತಾರ ಒಂಜಿ ಪನೊಂತೇರಿ ಅನನು ಆ ಸೀಗೆ ಮಂಜೋಲು ಪಾಡ್ದು ಒಂಜಿ ಕಿದೆಟ್ಟು ಕೋಣೆಡು ಕುಲ್ಲಾದೇರು ಮಾರ್ಯಾರ ಮೀಯರೆ ಬೆಂದ್ರಡು ಮೂಲು ಬಿನ್ನೆ ಬಿಟೇರು ಬೈದೇರು ಎಂಕು ಪಿದೈ ನಿಲ್ಕುಲೆಕ್ಕಲ ಇಜ್ಜಿ ಮೂಲು ತೂಪಿನಕುಲು ಇಜ್ಜಿ ಇಂಚಾದ್ ಆ ಅಕುಲು ಪನ್ನಗ ಪನ್ನಗ ಪಂತೇರಿಗೆ ಪೊಣ್ಣನ ಅಜ್ಜಿರ್ ಪೊಣ್ಣನ ಅಜ್ಜಿರ್ ಲಾಕಾಯ್ ಮಾಸ್ಟರ್ ಅಂದ್ ಅರ್ನ ಪುದರ್ ಮೂಲು ಇತ್ತೆಲ ಫ್ಯಾಮಿಲಿ ಹಳೆಯಂಗಡ್ಡು ಉಂಡು ಆ ಲಾಕಾಯ್ ಮಾಸ್ಟರ್ ಆರು ಆಯ್ತಾ ಉಸ್ತುವಾರಿ ಪುರ ಪೊಣ್ಣನ ಅಜ್ಜಿರ್ ಆರು ಪಂತೇರಿಗೆ ಅಕಲ ಇಲ್ಲಿ ಮಧ್ಯ ಆರು ಪಂತೇರಿಗೆ ದಾಲಜ್ಜಿ ಇದು ಎಂಕುಲು ದಾದ ಮಲ್ಪೋಕೆಂಡ ಕಾಂಡೆ ಬೇಗ ರಾತ್ರಿ ಇಡೀ ನಡತೊಂದು ಬರ್ಪಿನಿ ಎಂಕುಲು ಈ ಪನ್ನೆಡೆಗೆ ಬರ್ತೀನಿ ರಾತ್ರಿ ಇಡೀ ನಡತೊಂದು ಬರ್ಪಿನಿ ಹೊಸಡು ಹಿಡ್ದು ನಡತೊಂದು ಕಾಂಡೆ ಬಂದಾಗ ಎಂಕುಲು ಸೋತು ಪಾಪ ಎಂಕಲೆ ಕಾಂಡೆದ ಒಂಜಿ ಗಂಜಿ ಒಣಸ ಒಂಜಿ ನಿಕುಲು ಕೊರಡು ಆ ಪಂತೇರಿಗೆ ಅಂಚ ಮುಕುಲ್ ದಾದ ಮಲ್ದೇರು ಬರ್ಪಿನ ಕುಲ್ ದಾದ ಮಲ್ದೇರು ಕೇಂಡ ಹೊಸೋಡಿ ಹಿಡ್ದು ದುಮಿನಾನೆ ಬತ್ತದು ನಡತೊಂದು ಬತ್ತದು ಧೂಮಾವತಿ ಶಾಲೆಡ್ ಕುಲ್ದೇರು ಧೂಮಾವತಿ ಶಾಲೆಡ್ ಕುಡಿ ಕಡೆ ಇಡೀ ದಿಬ್ಬಣದ ಕುಲ್ ಸಾಧಾರಣ ಒಂಜಿ 150 ಜನ ಬತ್ತದು ಜೈದೇರು ಜೆತ್ತದು ಮೊಕುಲು ಮೂಲು ದಾದ ಮೊಕಲ್ನ ಮೂಲು ಕಾಂಡೆ ಊರು ಸೇರಿದು ಪುಲ್ಯಕೊಲುಡೆ ಬತ್ತದು ಅಟಿಲಾತನತ್ತೆ ಮದುಮೆಗೆ ಅಟಿಲಾತೀನಿ ಮೊಕಲ್ನ ಅಟಿಲ್ನ ಮೊಕುಲು ಕಾಂಡೆ ಬತ್ತಿನ ಕುಲಿ ಉಂತಿರ್ಗೆ ಉಂತೇರಿಗೆ ಮೊಕುಲು ಬತ್ತಿನ ಕುಲು 150 ಜನ ಎಲ್ಲ ಬತ್ತದು ಪೊರ್ಲುಡು ಉಂಡೇರು ಮೊಕುಲು ಅಲ್ಪ ಅಲ್ಪ ತೋಟೋಡು ತಾರ್ದ ಕಟ್ಟೆಡು ಪೊರ್ಲುಡು ಜೆತ್ತೇರು ಜೆತ್ತದು ಬೊಕ್ಕಲಾಕಿನಿ ಮೊಕುಲು ಕುಡ ಅಟಿಲ್ ಮಲ್ತದು ಮಧ್ಯಾಹ್ನ ಒಣಸು ತಯಾರಾತನ ಅಂದ್ ಅಂಚಾನಾಗ ದಿಬ್ಬಣ ಬತ್ತದು ದಾರಿಡ್ದು ದುಮ್ಮೆ ಒಂಜಿ ಹಣ ಸ್ವಲ್ಪ ಆಪುಣತ್ತ ಈರ್ ಪನ್ನೆಡೆಗೆ ಅವು ಬತ್ತದು ಇಂಚಿನ ಕ್ರಮ ದುಂಬ ಆವೊಂದಿತ್ತನ ಅವುಲ ಸಾಂದರ್ಭಿಕವಾದ ಐಕ್ ಕಾರಣ ಉಂಡು ದೂರಗ ನಡತೊಂದು ಪೋಪಿನ ಬಂದಾಗ ಎನ್ನ ಅಮ್ಮೆರ್ನ ಪಲ್ಲಿನ ಮದುಮೆ ಆರ್ನ ಕಣ್ ಎರ್ಮಾಳ್ಡು ಆರ್ನ ಇಲ್ಲಿ ಆರ್ನ ಕಣ್ಣನ ಇಲ್ಲಿ ಮೀಯಾರು ಮೇನ್ ಎಡೆ ತುಂಬೊಂದು ಪೋಪುಂಡು ಮೇನ್ ಎಡೆ ತುಂಬೋದು ನಡುಟ ಆ ಉದ್ದೋಗುಲ ಕಾಡು ಇತ್ತಿನ ಅಂಚಿನ ಸಮಯ ಮೊಗಲು ಪೋಪಿನ ತಾದಿಡು ಪಿಲಿ ಬತ್ತು ಜೈದಿನ್ಗೆ ಆ ಪಿಲಿ ಪೋನ ಮುಟ್ಟ ಮೊಗಲು ಕಾತು ಕುಲ್ಲುದು ಪಿಲಿ ಲಕ್ಕೊಂದು ಪಿಲಿನ ಗಿಡತನ್ನ ಮೇಲೆ ಬುರುಡೊಂದು ಪೊಡಿಗೆ ಅಪ್ಪಗ ಪಿಲಿ ಲಕ್ಕೊಂದು ಪೋನ ಮುಟ್ಟ ಉಲೇ ಕಾತು ಕುಲ್ಲುದು ಅಡಗಿ ಪೋತಿನ ಅಂಚಿನ ಮಸ್ತ್ ಕತೆಕುಲು ನಿಜ ಕತೆಕುಲು ನಂಗೆ ತಿಕ್ಕೊಂಡು ಆ ಕದ ಅಪಗದ ಕಾಲ ಬೇತೆ ಭೌಗೋಳಿಕ ಬೇತೆ, ಪರಿಸರ ಬೇತೆ. ಅಂಡ್ ಐಟ್ ಇತ್ತಿನಂಚಿನ ಒಂಜಿ ಖುಷಿ, ಐಟ್ ಇತ್ತಿನಂಚಿನ ಒಂಜಿ ಮಡಿವಂತಿಕೆ, ಐಟ್ ಇತ್ತಿನಂಚಿನ ಒಂಜಿ ಸೌಂದರ್ಯ ಇನಿ ಅವು ಖಂಡಿತ ಇನಿತ ಇನಿ ತಮ್ಮಲೆನ ಅಧಿಕಾರ ಒಡೆಮುಟ್ಟ ಬನ್ನಾಗಿರು ದೊಂಪ ಅಂದ್ ಬಂಡರೆ ಕಡೆ ದೊಂಪದ ಒಂಜಿ ಮಡಲಾಂಡಲ ತಮ್ಮಲೆ ಪಾಡು, ಪಜ್ಜಿ ಮಡಲ್ದ ಒಂಜಿ ಮಡಲಾಂಡಲ ತಮ್ಮಲೆ ಪಾಡಿನ ಬೊಕ್ಕ ಒರಿದಿನ ಮಕ್ಕಳು ಅವೆನ್ ದೊಂಪ ಪಾಡು. ಎಂಚಿನ ಒಂಜಿ ಸಂಪ್ರದಾಯ ಪಂಡ ಆಯನ ಹಕ್ಕವು, ಆಯನ ರೈಟ್ ಅವು. ಇನಿ ಗುರ್ಕಾರನಕಲ್ನ ಲೆಕ್ಕಜ್ಜಿ, ತಮ್ಮಲೆನ ಲೆಕ್ಕಜ್ಜಿ, ತಮ್ಮಲೆ ಓಲ್ಕೊಟ್ಟಿ ಆಯನ ಲೆಪ್ಪುನ ಗತಿಜ್ಜಿ ದಾರೆ ಅನಗ. ಅರವದೇ ಬೊಂಬೈ ಪೋದು ಅಥವಾ ಪರವೂರು ಪೋದು ಕಾಸು ಮಲ್ ತಿಂದಂಡ ಅಲ್ಪ ದುಡ್ಡುಗೆ ಬಿಲ್ಲ, ಗಡ್ಡಗೂ ಬಿಲ್ಲ ಇಜ್ಜಿ, ಬಿಲ್ಲ ಇಜ್ಜಿ. ತಮ್ಮಲೆ ತಮ್ಮಲೆನ ತಾದಿರೆ ಕುದೊಂದು ಏತ ಕಲೆ ಒಂದು ಇಪ್ಪೊಡಾತೆ, ಲೆತ್ತೆರಡ ಪೋವಡಾತೆ, ಲೆತ್ತ ಜರಡ ಇಜ್ಜಿ. ತಮ್ಮಲೆನ ಒಂಜಿ ಕೆಲವು ದುಮ್ಮುದ ಎತೋ ಮದುಮೆಲೆಡೆ ಅಂತೂತೆ ಆ ಕಾಕಾಜಿ ಕೊರಿ ಸತ್ತು ದೆತ್ತದಕ್ಕು ಎನ್ನ ಪುದಾರಿಜ್ಜ ಇಟ್ಟು ಬೊಕ್ಕ ದಾರೆಗ್ ತಯಾರಾನಗ ಮೊಕಲ್ನ ಒಂಜಿ ಕುಡಲ ಎಂಚಿನ ಉಂಡು ದುಮ್ಮು ಕೆಲವು ಭೂತಾಲಯಲೆಡ್ ಈ ಗುತ್ತುದ ಅಕಲೇನು ಪೂರ ದಾದಾತನ ಕೇಂಡ ಆಯನ ಅವಳು ದೊಂಪ ಯಾರನ ಗೊರಲೆ ಪರೆ ಪೋಡು ಆಯ ನಿದ್ರೆ ಅವಳು ನಿದ್ರೆ ಐಡ್ದು ಬೊಕ್ಕ ಗರ್ದಿನ ಗೊರಲೆ ಪರೆಬೋಡು, ಐಡ್ದು ಬೊಕ್ಕ ನೇಮದೆಚ್ಚಿ ಗೊರಲೆ ಕರೆಬೋಡು ಪೋದು ಅವ್ಳು ಎತ್ತುದಾಪುಡು ದಾಗೆ ಮುಲ್ತಿಡ್ದು ಜನ ಬೋಡು ಜನ ಪೋದು ಲೆತ್ತೊಂಬರುಂಡು. ಹೆಚ್ಚಾದಿ ಕೊರ್ದಪ್ಪು ಸಾನಲೆಡಿ ಇಂಚಿನ ಒಂದು ನಡತೊಂದಿತ್ತಿನ ಅಂತೂತೆ ಎಂಕಲ್ನ ಉರುಡ್ಲ ಅಂಚಿನ ನಡತೊಂದಿತ್ತೇನೆ ಅಂಚೆನೆ ದಾರದ ಬೊತ್ತುಗಾನೇ ನಮ್ಮಲೆಜ್ಜಿ ಅತ್ತನ ಗುರ್ಕಾರೆಜ್ಜಿ ಆಯ್ ಒಡೆಗ ಪರ್ರೆ ಗೊತ್ತಿಂಜಿ ಇಂಚಿತ್ತಿನ ಪೂರ ಆನಗ ದಾದಾಪುಂಡು ಅಕಲ್ನ ಆ ರೀತಿದ ಅವ್ಯವಸ್ಥೆಗೆ ಬೋಡಾದ ಅಕಲಿನ വെಚ್ಚಿಲ್ಲ ಗೆನಿಪಂದೇನೆ ಇತ್ತ ಮದುವೆ ಅಲ್ಪ ಇತ್ತದ ಜವನ ಭಯ ಭಕ್ತಿ ಪನ್ಪುಣ ಹಿರಿಯರ ಮಿತ್ತ ಇಜ್ಜಿ, ಗೌರವ ಇಜ್ಜಿ, ಹಿರಿಯರ್ಲ ಒರಿತನು ಜರು ಕುಡಂಜಿ ಪಾತ್ರ ಇಂಚಿನ ಮನ್ನ ಹಿರಿಯರ್ಲ ಬೊಕ್ಕದಗಲೆ ಪನ್ಪುಣ ಅಗಲ್ಡ ಒರಿದಿಜ್ಜಿ. ಅಂಚಿತ್ತಿನ ಕಾಲೋಡು ಇನಿ ಬಾರಿ ಎಡ್ಡೆ ರೀತಿದ ಒಂಜಿ ಪಟ್ಟಾಂಗ ಒಂದು ದಾಯಕೆಂಡ ಈ ತುಳು ಕಟ್ಟಡು ದಾಂಪತ್ಯ ಪನ್ಪಿನವು ಆಣು ಪೊಣ್ಣನ ಸಂಬಂಧ ಪನ್ಪಿನವು ಅವು ಬಾರಿ ಅಗತ್ಯದ. ನಂಗೆ ಅವಿತೆ ಪನೋಲೆ ಪಂದ್ರ ಬೆಲ್ಲೆ ಗೊತ್ತುಜ್ಜಿ ದುಮ್ಮುದ ಮೂಲ ನಿವಾಸಿಲೇಡು ಅಕಲು ದಿಬ್ಬನ ಪೋಣಗ ಎತ್ ಆ ಉಂದೆಟ್ಟು ಮೇರುತ್ತೆ ಪಂಡೆರತ್ತ ಮೇರೇಡು ತುಂಬೊಂದು ಪೋಪಿನ ಅಂಚಿನ ಆ ಪೊರ್ಲೆ ಅವು ಬೇತೆತ್ತನ ಅವಿತೆ ಪಾಡ್ದನ ಪಂಡ್ರೆ ಪೋಪುಜಿದ ಎಂದ್ಕೆಂಡ it ಕೆಲವು ಶಬ್ದಗಳು ಬತ್ತಿನ ಆ ಮುಲ್ಪ ತೊಂದರೆ ಆಪುಂಡು. ಅಂಚಾದ್ ಆ ಮೂಲ ನಾಗರಿಕತೆ ಮೂಲೊಡೆ ಇತ್ತಿನಂಚಿನ ಆ ಒಂಜಿ ಬಂಧನ ಕೌಟುಂಬಿಕ ಬಂಧನದ ಆಣು ಪೊಣ್ಣನ ಕಟ್ಟು ಅಕಲ್ನ ಮನಸ್ಸನ್ನು ತೆರಿಯೊಂದು ಅಕಲು ಒಂಜಿ ಒವೇ ರೀತಿಡಿಲ ಅಕಲು ಇತ್ತೆ ನಮ್ಮ ಅಲ್ಪ ತಾರೆ ಮೈಪುನಗ ಆ ಸಪ್ತಪದಿ ದೊಂಕುನಗ ಅಗ್ನಿಸಾಕ್ಷಿಯಾದ ಆಯನ ಕೈಪತ್ತಾನಗ ಪನ್ಪುಜೇರ ಆ ಕಾಯ ವಾಚ ಮನಸ ಯಾನು ನೀನನ್ನು ಒಪ್ಪಿದಿಯಾನ ಆಪೆ ಅಂದ್ ಅವಿನ ಮಾತೇನು ಬಿಡ್ದು ಮನದಾನಿ ಕಡೆ ಮಲ್ತೊನ್ನ ಕುಲ್ಲ ಉಲ್ಲೇರು. ಅಂಡ ದುಂಬುದ ಕಟ್ಟುಲ ಅಂಚತ್ತು ದಾಯಕೆಂಡ ಐಕೊಂಜಿ ರೀತಿದ ಹಿರಿಯರ್ನ ಮುದ್ರೆ ಉಂಡು. ಆ ಮುದ್ರೆದ ಪದ್ಧತಿ ಇನಿ ದೂರ ಪೋತುಂಡು. ಹಿರಿಯರ್ನ ಮುದ್ರೆ ದಾಂತಿನಂಚಿನ ಮದುಮೆ ಅವು ನಿಜವಾಯಿನ ಮದುಮೆ ಅತ್ತು ಐಕ್ ಬೋಡಾದ ಬೋಡು ನಂಕಿನಿ ಆ ತುಳುವ ಕಟ್ಟುದ ದಾರೆ ಅಂಚಿತ್ತಿನ ಈ ದಾರೆದ ಪೊರ್ತುಡು ಮಾತಿರ್ಲ ಇತ್ತದು ನಂಗೆ ದಾರೆ ಮೈಪರೆ ಆ ಬೆರಿಸಾಯ ಕೊರಿಯರು ಅಕಲೆ ಮಾತಿರಲ ಸೊಲ್ಮೆ ಸಂದಾದ ಈ ದಾರೆದ ಮನೆ ಹಿಡಿದು ಲಕ್ಕುವ. ನಮ್ಮ TV, the pulse of coastal Karnataka.